Maestro Productions presents, in association with Namma TV, Hems Dare to Dance, powered by Nisargalaya Brahmi Oil, Gadi Detergent, Bhumi Villas, PropPipo.com, co-sponsored by Maestro Interior, Ace Promoters and Developers, Merger Soda, Aruna Masala, Mkar.com, Sun Premium Refined Sunflower Oil, Associate Sponsor, Replica Hair Replacement, Nanturu, Soumya Travels, JP Lights and Appliances, Master for Quality Baking, Event Partner RDC, Venue Partner Forum Physio Mall, Costume Partner Off Limits, Web Partner NewsKarnataka.com. Dare to dance. Dare to dance. ವೀಕ್ಷಕರೇ, ನೀವು ನೋಡ್ತಾ ಇದ್ದೀರಾ ನಮ್ಮ ಟಿವಿ ಹಾಗೂ ಮೇಸ್ಟ್ರೋ ಪ್ರೊಡಕ್ಷನ್ನ ಜಂಟಿ ಆಶ್ರಯದಲ್ಲಿ ಮೂಡಿ ಬಂದಂತಹ ಕರಾವಳಿ ಕರ್ನಾಟಕದ ಅತಿ ದೊಡ್ಡ group dance, free style dancing competition, that is Hems Dare to Dance. ನಮ್ಮ ಈ ವೇದಿಕೆಯಲ್ಲಿ ಎಷ್ಟೊಂದು ಜನ ಸ್ಪಾನ್ಸರ್ಸ್ ನಮಗೆ ಸಹಕಾರವನ್ನು ನೀಡಿದ್ದಾರೆ. ಮೇನ್ ಸ್ಪಾನ್ಸರ್ಸ್ ಆಗಿ ಬಂದಿದ್ದಾರೆ ಹೆಮ್ಸ್ health conscious fruit products. This program has been powered by Ghadi Detergent, Bhoomi Villas, Madikeri and Coorg ಹಾಗೂ prop hippo dot com. The program has been co powered by Sun Premium Refined Sunflower Oil, Aruna Masalas, Replica Hair Replacement Center, Soumya Travels, Master for Quality Baking, Merger Soda. ಇವರಿಗೆಲ್ರಿಗೂ thanks ಅನ್ನ ಹೇಳ್ತಾ, ಇನ್ನಷ್ಟು ಸಪೋರ್ಟರ್ಸ್ ಇದ್ದಾರೆ. ಇವೆಂಟ್ ಪಾರ್ಟ್ನರ್ಸ್ ಆಗಿ ಬಂದಿದ್ದಾರೆ RDC, revolution dance crew. Wardrobe courtesy by Adkas. The wedding collection, the new store has open for the wedding collection. We have the makeup partners, that is Heaven Rose. We have the venue partners, that is City Center. ಇವ್ರಿಗೆಲ್ರಿಗೂ thanks ಅನ್ನ ಹೇಳ್ತಾ, the next team on stage are the best dancing team. That's why they are in the finale here. Adyar ಬರೋಂದೆ ಪುನಃ dance stars. So please put your hands together for this lovely team, Dance Stars from Adyar. Yes, guys. Hi, ನಾನು ಐಶ್ವರ್ಯ from dance stars Adyar Padavu. Move your body now, shake your body now, बल खा के लहरा के hit the body now. तुझे सीने से मैं अपने लगा लूं, तुझे बाहों में छुपा लूं, come closer to my body now. कि धड़कन बढ़ गई बढ़ गई, कि सांसें चढ़ गई चढ़ गई, हंसी एक लड़की से मेरी आज नजर जो लड़ गई. ಆಡಿಷನ್ ರೌಂಡ್ಗೆ ನಾವು ಹಿಪ್ ಹಾಪ್ ಡ್ಯಾನ್ಸನ್ನು ರೆಡಿ ಮಾಡಿದ್ವಿ. ಅದಕ್ಕೋಸ್ಕರ ತುಂಬಾ ಹಾರ್ಡ್ ವರ್ಕ್ ಮಾಡಿದ್ವಿ. ਕੁੜੀਆਂ ਦੇ ਦਿਲ ਉੱਤੇ ਰੂਲ ਕਰਾਂਗੇ, ਇਹੀ ਬਾਜ਼ਾਰਾਂ ਵਿੱਚ ਫੈਲੀ ਹੈ ਹਵਾ, ਤੋੜਾਂਗੇ ਰੋਮੀਓ ਦੇ ਲਵ ਦਾ ਰਿਕਾਰਡ ਵੀ, ਲਿਖਾਂਗੇ ਇਸ਼ਕ ਦਾ ਪਾਠ ਨਵਾਂ. ಸೊ ನಾನು ಡಾನ್ಸ್ ಸ್ಟಾರ್ಸ್ ಕ್ರೂ ಅಡ್ಯಾರ್ ಪದವ್ ಇದರ choreographer. As a dance choreographer ಆಗಿ, ಸೊ ನನ್ನ ಜರ್ನಿ ಡೇರ್ ಟು ಡಾನ್ಸಲ್ಲಿ ತುಂಬಾ ಇಂಟ್ರೆಸ್ಟಿಂಗ್ ಆಗಿತ್ತು. की रात है, जुम्मे की बात है, अल्लाह बचाए मुझे तेरे वार से. You are amazing. ಮಸ್ತ್ ಎಡ್ಡೆ ಮಲ್ತಾರೀರ್. Thank you, ma'am. And let it be everyone, all of them were very nice. ಪೂರಕ್ಲ್ನ expressions but very good. We would expect something more next. ಎಂಕ್ಲೆಗ್ first round ತಿಕ್ಕದಿತ್ತಿನ introduction round. First ರೌಂಡ್ಗೆ ಎಂಕುಲು tribal dance ಮಂತಿತ್ತ. So ಎಂಕುಲು wild card entry ಆದಿತ್ತಿನೆಟ್ ಎಂಕುಲು ಒಂಜಿ wild ಆದ ಪರ್ಫಾರ್ಮೆನ್ಸ್ ಕೊರಡು ಎಂಕುಲು ಡಿಸೈಡ್ ಮಂತಿತ್ತ. मेरी चाल पे, मेरे हुस्न पे है सारा पागल. देख तो जरा मुझको एक नजर, कर दूंगी घायल. क्या हो गया, दिल खो गया, हाय मर गई मैं. क्या दर्द है, क्या हाल है, यूं कर गई मैं. ಅವು ಎಂಟ್ರಿ ಕೊರ್ಯಾರತ ಮುಲ್ತುಡ್ದು, very nice. Thank you, ma'am. Costumes extremely good. Thank you. ನಿಕುಲ್ that real tribal feel ಕನದ್ ಬೈದರ್. ಕ್ವಾರ್ಟರ್ ಫೈನಲ್ಸಲ್ಲಿ ನಮಗೆ ಫಿಲ್ಮಿ ಫೋಕ್ ಥೀಮ್ ಕೊಟ್ಟಿದ್ದರು. ಅದರಲ್ಲಿ ನಾವು ಸುಮಾರು 14 ಸಾಂಗ್ಸ್ ಯೂಸ್ ಮಾಡಿದ್ವಿ. अरे बजने दे धड़क धड़क ढोल ताशे, धड़क धड़क भंडारा, छिड़क छिड़क मल्हारी, धड़क धड़क भड़क झली, चटक मटक फटक झली, दुश्मन की देखो जो वाट लावली. ಯಾಕ್ಲೇ ಹನುಮಂತಣ್ಣ ಗುರುಗುಟ್ತೀಯ? ಮಂಗ ಮರ ಏರುತ್ತಿದೆ, ಆ ಕೊಂಬೆ ಈ ಕೊಂಬೆ ಎಗರುತ್ತಿದೆ, ಬೆಳ್ಳಿ ಮೂಡಿತು ಕೋಳಿ ಕೂಗಿತು, ಆ ಬೆಳ್ಳಿ ಮೂಡಿತು ಕೋಳಿ ಕೂಗಿತು. Expressions, all the kids, in fact, it was killer. And that boy, hats off to that boy, danced with one hand. Hand got royally stuck and he could not come out of it, but still he did it. of the episode goes to Dance Star Adyar. Congratulations, performer of the episode. Yeah. Woo, that's nice. 12 ವರ್ಷ ಯಾನ್ ಪ್ಲೇನ್ ಕೀಸ್ ಸಮೇತ ಕೊರ್ತುಜಿ. ಯಾಂಗ್ ಕೊರಿಯತ್ತು. ಎಂಕುಲು ಸೆಮಿಫೈನಲ್ ಸೆಲೆಕ್ಟ್ ಆಯ. ಸೆಮಿಫೈನಲ್ ಡೇರ್ ಟು ಡ್ಯಾನ್ಸ್ the organise ನಕುಲು ಒಂಜಿ ಎಂಕ್ಲೆಗ್ ಒಂಜಿ ಥೀಮ್ ಕೊರಿಯರ್, ಒಂದು ಪ್ರಾಪರ್ಟಿ ರೌಂಡ್ ಆದಿಪ್ಪುಂಡು ಪಂದ್. ಅಂಚಾದ್ ಎಂಕುಲು ಝೋಂಬಿ ಆಕ್ಟ್ ಸೆಲೆಕ್ಟ್ ಮಲ್ತದ್, ಐಟ್ ಎಂಕುಲು ವರ್ಕೌಟ್ ಮಲ್ತ. नाच नाच सारी रात, क्या पता मैं कल दूंगा। पीट पीट ढोल पीट, हाथ पाँव मार ढेर। ओ नाच नाच उंगलियों पे नाच नाच रात सारी, मौत का हूँ मैं मदारी, बाज डमरू सी कटारी। डम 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 नाच मौत का। ಫೈನಲ್ಸಲ್ಲಿ ಒಳ್ಳೆ ಒಂದು ಕಾನ್ಸೆಪ್ಟ್ ಕೊಡಬೇಕು, ಜಡ್ಜಸ್ಗಳ ಮನ ಗೆಲ್ಲಬೇಕೆಂಬುದೇ ನಮ್ಮದೊಂದು ಆಂಬಿಷನ್ ಆಗಿದೆ. ಪ್ಲಸ್ ನಾವು ವಿನ್ನರ್ ಆಗ್ತೇವ ಬಿಡ್ತೇವೆ ಅದು ಮತ್ತೆ ವಿಷಯ, ಬಟ್ ಫೈನಲ್ ಸ್ಟೇಜಲ್ಲಿ ನಮ್ಮದು ಆದಷ್ಟು ಒಳ್ಳೆ ಪರ್ಫಾರ್ಮೆನ್ಸ್ ಕೊಡಬೇಕು, ಜಡ್ಜಸ್ಸಿಂದ ಒಳ್ಳೆ ಕಮೆಂಟ್ಸ್ ತಗೊಳ್ಬೇಕು, ಆ ಫೈನಲ್ ಸ್ಟೇಜಿಗೆ ಒಂದು ಒಳ್ಳೆ ರೆಸ್ಪೆಕ್ಟ್ ಕೊಟ್ಟು ಒಳ್ಳೆ ಪರ್ಫಾರ್ಮೆನ್ಸ್ ಥರ ನಮ್ಮದು ಆಗಬೇಕು. ಕರಾವಳಿದ ನಲಿಕೆದ ಮಸ್ತಿದ reality show Dare to Dance with ये कहानी है एक राजकुमारी और आम आदमी, एक प्रेम कहानी। चंडीगढ़ में मोहन आचार्य नाम का एक राजा था। उसकी एक खूबसूरत सुशील बेटी थी। उसका नाम था राजकुमारी प्रतीक्षा। प्रतीक्षा। बादलों से आने वाले, महफिलों में छाने वाले, आतिशों के दरिया में नहाने वाले, सिलसिला में आने वाले, सूर्य को बुझाने वाले, आसमां हथेली पे उठाने वाले, ना छुरी से खंजर से तुझे मारे तू नजर से, तुझे देख देख दिल भर ना मिलूंगी मैं। बादलों से आने वाले, महफिलों में छाने वाले, आतिशों के दरिया में नहाने वाले, सिलसिला ले आने वाले, सूर्य को बुझाने वाले, आसमां हथेली पे उठाने वाले। मैलापुर नाम का एक गांव चेन्नई में आता है। वहीं पर रहता था मनीष नाम का एक लड़का, जिसे सभी गांव वाले पसंद करते थे। वो बड़ा होशियार लड़का था। சுருக்கருக்கா முக்கா முழம் போட்டே மாறி கொடந்து கபத்திலு மாட்டி புடிச்சு பிஸ்தாஸ் மாக்கிரா சோமாரி ஜமாக்கிராயா, பிஸ்தாஸ் மாக்கிரா சோமாரி ஜமாக்கிராயா. சுருக்கருக்கா முக்கா முழம் போட்டே மாறி கொடந்து கபத்திலு மாட்டி புடிச்சு பிஸ்தாஸ் மாக்கிரா சோமாரி ஜமாக்கிராயா, பிஸ்தாஸ் மாக்கிரா சோமாரி ஜமாக்கிராயா. டமாலே டமா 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 டமாலே டமா டனக்கு நக்கன டே டே டஸ்க்கு நக்கன டே டே டண்டனக்கா டனக்கனக்கா டே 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 டே. धार्मिक पारंपर्य के अनुसार राजकुमारी प्रतीक्षा चेन्नई के मैलापुर गांव का कपिलेश्वर मंदिर में पूजा करने आती है। वहीं पर मनीष और राजकुमारी प्रतीक्षा की मुलाकात हो जाती है। आगे ख्वाजा मेरे ख्वाजा, दिल में समा जा, का शादू अली का दुलारा ख्वाजा मेरे ख्वाजा दिल में समा जा शाह का शादू अली का दुलारा। तुम जो आए जिंदगी में बात बन गई, सपने तेरी चाहतों के, सपने तेरी चाहतों के देखते हूँ अब कई दिन है सोना और चांदी रात बन गई। मैंने पाया तुम्हें रब ने मिलाया तुम्हें होठों पे सजाया तुम्हें नगमे सजाया तुम्हें पाया मैंने पाया तुम्हें सबसे छुपाया तुम्हें सपना बनाया तुम्हें नींदों में बुलाया तुम्हें तुम्हें। अपनी सभी राजमर्यादों को छोड़कर राजकुमारी प्रतीक्षा आम लड़का मनीष के साथ जिंदगी बसाने के लिए तय हो जाती है। 2 साल के बाद राग ताल पटल गत्त गीत लोग कलम गत्त बाईला गामुद रीमिक्स करला बाईला गामुद रीमिक्स करला बाईला गामुद रीमिक्स करला। Hello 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 hi. ಏಪಲ ರೈವಲ್ಸ್ ಆದಿಪ್ಪು ನಕಲು ಇನಿ ಭಾರಿ ಒಂಜಿ ಅಂಡರ್ಸ್ಟ್ಯಾಂಡಿಂಗ್ ಇಡು ಕಾಂಪ್ರಮೈಸಿಂಗ್ ಪೊಸಿಷನ್ ಉಲ್ಲಾರ್ ದಾನೆ. ಎಂಕ್ ಆಕ್ಚುಲಿ ಈ ಆಕ್ಟ್ ಈತ್ ಆಕ್ಟ್ ಇಡ್ಲ ಮಸ್ತ್ ಖುಷಿ ಆಂಡ್. Yes, before you say anything Manish, come on come. Pooja ದಾದ ಬೋಳನ ಪನಾಡು. ಆಯ್ನಲ್ಲ ಒಂಜಿ ಚಾನ್ಸ್ ಅದ. ವರ್ಷ ಆಯ್ತು ನಿನ್ನ? 12 ವರ್ಷ. 12 ವರ್ಷ ಒಂಜಿ ಆಂಟಿ ಬತ್ತದ ಕಿಸ್ಕೋರ್ ಉನ್ ಪನ್ನ ಒಂಜಿ ಮಲ್ಲ ವಿಷಯ. ಓ ಅಣ್ಣ ದಾನೆ ಅಂಚಿದ ಸೈಡ್ ಓಪನ್ ಉಂಡು ಆರ್ ಬತ್ತ ಕಿಸ್ಕೊರಂಡ ಮೂಲ್ ಕೊರ್ಪೆ ರಿಪ್ಪಾಡಾವೆ. ಅದು ಯಾನ್ ಪಂಡದ ಈ ಆಕ್ಟ್ ಎಂಕ್ ಮಸ್ತ್ ಖುಷಿ ಅಂಡ್. ಇಡೀ ಡೇ ಟು ಡ್ಯಾನ್ಸ್ the history ಯಾನ್ ತೂಯಿನ ಆಕ್ಟ್ಸ್ ಎಂಕ್ ಈ ಆಕ್ಟ್ ಮಸ್ತ್ ಖುಷಿ ಅಂಡ್, ಭಯಂಕರ ಖುಷಿ ಅಂಡ್. ಅತ್ತಿ ಈರೊಂಜಿ ಈರೊಂಜಿ ಫುಲ್ ಡಾನ್ಸ್ ತೂತಾರ, ಫುಲ್ ಡಾನ್ಸ್ ತೂತಾರ, ಫುಲ್ ಡಾನ್ಸ್ ತೂತೆ. ಮತ್ತೆರಡು ಕಿಸ್ ಕೊರ್ನಿ ಅತ್ತೆ ಅವಳು. ಆಂಡಲ ಹೆಂಗ್ ಖುಷಿ ಆನಪ್ಪ. ಹೆಚ್ಚಿನ ಲೇ, ಆನರ. ವಿಷಯ ಬರ್, ವಿಷಯ ಬರ್ಪ ತುಲೆ. I ಕುಲ್ಲೆ ಶುರು ಅಣ್ಣ, ಕುಲ್ಲು, ಮಾಡ್ತೆ. ಕುಲ್ಲು. ಅದು ಇರ್ಕುಲ್ಲೆ ಅಣ್ಣ, ಇರ್ಕುಲ್ಲೆ. ಇರ್ ಟೆನ್ಷನ್ ಪೊಚ್ಚಿ. ಅವೇ. ಶುರುಕು ಬತ್ತೇರು. ಬತ್ತಿನ ದಿನಾಡ್ ದಿಂಚಿ ದಾಲ ಈ ಮೇಡ್ದು ದಕ್ಕೊಂದುಲ್ಲೆ ಚಂಡಿ ಕಿಸ್ಸನು, ದಕ್ ದಕ್ಕದ ಆ ಮೇಡ್ ಜಡ್ಜ್ ಚಂಡಿ ಅದ ಆತನು. ಒಂಜಿ ದಿನ ಲಕೊಂದ್ ಬತ್ತ ಕಿಸ್ ಕೊಡ್ದ ಅಣ್ಣ. ಯಾನೆ ನೀ ಅಲಕ್ಕ ಪೋಂಡು, ನನ್ನ ದಾಲ ಹೆಂಗ್ ಉರಿಯುಜಿ. ಅದು ಮೇನೆ ಇನಿಲ್ಲ ಕೊರ್ನಿ ಕಿಸ್ಸೆ, ಹಾಕ್ದ್ರೆ. ಅತ್ತು ಆಂಡ ಇನಿ ಹೆಂಗ್ ಖುಷಿಯಿಂದ ಅದ ಬನ್ನಾಗ ಆ ನಮ್ನೆ ಓಂಗುದು, ಆ ನಮ್ನೆ ಕಿಸ್ ಕೊಡ್ದುಲ್ಲ. ಲಾಸ್ಟ್ ಗೋವಾ ಪೋದು ಒಂಜಿ ಮದ್ಮೆ ಸೆಟ್ಲ್ ಆಯ್ತು, ಹೆಂಗ್ ಅವು ಖುಷಿ. ಗೋವಾ ಪೋದು ಬಾರಿ ಒಂಜಿ ಜಾಲಿಡ್ ಒಂಜಿ ಮದ್ಮೆ ಅದು ಸೆಟ್ಲ್ ಆಂಡ್. ನನ್ನ ಕಿಸ್ ಕೊರ್ಗಂಡ ಕೂಡ ಮದ್ಮೆ ಆಯ್ಬೇಕಲ್ಲ ಆಸೆ ಉಂಡು. ಓ ದೇವ, ಗೋವಾ ಪೋದು ಮದ್ಮೆ ಆಜ್ಜರ ಅಂದ ಪಗಂಡ. ಖಾಲಿ ಮಗುಳು ಡಿಸೆಂಬರ್ ಗೋವಾ ಪೋದು ಪಾರ್ಟಿ ಒಂದು ಬತ್ತೀನಿ. ಮ್ಯಾಮ್, ಇರಕೊಂಜಿ ಸರ್ಪ್ರೈಸ್ ಉಂಡು. ಎನ್ನ ಡ್ಯಾನ್ಸ್ಡ್ ರಾಣಿ ಪ್ರತೀಕ್ಷಾ ಆದಿತ್ತಲ್ಲ, ಅಂಡ ಎನ್ನ ಕನಸದ ರಾಣಿ ಈರು. ಐಕೋಸ್ಕರ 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 ಇರಕೊಂಜಿ ಯಾನ್ ಯಾನ್ ಸರ್ಪ್ರೈಸ್. ಯಾನ್ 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 ಅಡೆ ಬರ್ಪೆ. ಓಕೆ ಓಕೆ ಮ್ಯಾಮ್, ಬನ್ನಿ. ಓ ಮೈ ಗಾಡ್, ಅನುರಾಗ್, ಅನುರಾಗ್, ಅರೆಗೆ ಚೂರು ಅಡೆಗೆ ಅಟ್ಯಾಕ್ ಬತ್ತ ನಾನು. ಹೆಲೋ ಹೆಲೋ, ಚೂರು ನೀರು ಕಾಣಲಮ್ಮ, ಒಂಚೂರು ನೀರು ಕಾಣಲ, ಒಂಚೂರು ನೀರು ಕಾಣಲ. ಬಿಸಿ. ಆರ್ ಬಿಸಿ. ಮೇರ್ ಕುಲ್ಲಾಡ, ಮೇರ್ ಮೂಲೆ ಕುಲ್ಲಾಡ. ಆರ್ ಬರ್ಚಿ, ಆರ್ ಅಡ್ಡಪ್ಪೆ. ನೀರು ಅಡ್ಡಾಪಾರ್, ನೀರು ಅಡ್ಡಾಪಾರಿಗೆ ಲಕ್ಕೋಡಿಗೆ. ಎಂಕುಲು ಕುಲ್ವ, ನಿಕುಲು ಪೂರ ಗಿಫ್ಟ್ ಕೊರ್ಪುನ, ಪ್ರೆಸೆಂಟ್ ಪೂರ ಕೊರಲಿ. ಕವರ್ಡ್ ಅಂಡ ಕವರ್ಡ್ ಕೊರ್ಲೆ. ಒಂಜಿ ಕೊರಿಯರ್ ಅತ್ತೆ ಅನಿರೆ. ವಾ ವಾ ವಾ. ಯಾನ್ ಐಕೆ ಕಡೀರ್ ಕೊರ್ನ ಕಿಸನ್. ಅಚ್ಚಪ್ಪ ದೇವರೇ. ಇರಕ್ surprise. Okay, surprise surprise. ಇರೊಂಚೂರು ಇಂಚಿ ಬಲ್ಲೆ, ಮಾತಾಡ್ಲ ತೂವಾಡ್ surprise. Yes, 2, 3, 1. Sweet memories with Pooja's dazzlers. Lovely. And Pooja in the bridal gown. ಒಂದಾದ ಪ್ರಪೋಸ್ ಮಲ್ಪರೆ ಬತ್ತಿನೇ. ಅವು ಮಲ್ಲ. ಹಾಂ, ಮಲ್ಲಾಂಡ್ ಮಲ್ಲಾಂಡ್ ಮಲ್ಲೇಜ್ಜಿ. ಒಂದು ಕೈಟ್ದಾದೆ. ಮ್ಯಾಮ್, ಇರ್ನೊಂಜಿ ಎಂಕ್ಲೆಗ್ ಆಟೋಗ್ರಾಫ್ ಬೋಡಿತ್ತು ಮೂಲ್. ಆಟೋಗ್ರಾಫ್ ಬೋರ್ಡ್ ಯಾನ್ ಮಾತೆರೆಗ್ಲ ಒಂಜೊಂಜಿ ಕಿಸ್ ಕೊರ್ಪೆ. ಆಟೋಗ್ರಾಫ್ ಬೋರ್ಡ್ ಏನ? ಒಂಜಿ ಫೋಟೋಗ್ರಾಫ್ ಪಾಡ್ಗ ನಮ್ಮ. ಡ್ಯಾನ್ಸ್ ದಾಕ್ಲೆ ಮಾತ್ರ. ಬಲೆ ಬಲೆ, ಮಾತಾಡಲ್ಲ. ಲೈನ್ ಉಂಟು, ಲೈನ್ ಉಂಟು. Chance. Okay okay okay, fine fine. ಓ ಎಸ್. ಪಿರೌಡೋರಿ ಉಳ್ಳಿ. ಪಿರೌಡ್ದೋರಿ ಉಲ್ಲೆ, ಪಿರೌಡ್ದೋರಿ ಉಲ್ಲೆ. ಅಲೆ ಅವುಲೋರಿ ಉಲ್ಲೆ, ಪಿರೌಡ್ದೋಲಿ ಉರ್ಲೆ. ಮನೀಶ್, ಅಲೆ ಅವುಲೋರಿ ಉಲ್ಲೆ, ಅವುಲೋರಿ. ಓಲ್? ಹಾ, ಅಲೆ ಅವುಲೋರಿ. ಐಕ್ ವರ್ಚಿ. ಹಾ. ಐಕ್ ನೋ ಎಂಟ್ರಿ. ಐಕ್ ನೋ. ಆ ತಾಂಡನಿಕ್ ನಿಜವಾದ್ಲ ಸ್ಕ್ರಿಪ್ಟ್ ಮೇನೆ ಬರೆದು ಕೊರ್ತಿಜಾರದ. ಬಾರಿ ಸ್ಪಾಂಟೇನಿಯಸ್, ವೆರಿ ನೈಸ್. ಅಂಡ್ ಅಕುಲು ಎಂಕೋಸ್ಕರ ತಯಾರಿ ಮಂತ್ ಬೈದಾರೆ ಈ ಆಕ್ಟೆಡ್ ಪತನ್ಲಿ. ಒಂಜ ನೆಕ್ಸ್ಟ್ ದಿಕ್ಕು. ಇಂದು ಎಂಕ್ ಅವು ಒಂದು ತಿಕ್ಕುಜಿ. ತರಕಾರಿ ಹಣ್ಣು ಮಾರ್ಲಿ ಜನ ಚೊಂಬೆಗತಿ ಲಾಸ್ಟಿಗೆ ಎಂಕ್. ಈ ರವೆನ್ ಮಾರೊಂದು ಇತ್ತು ನಾಂಡಲ ಎಡ್ಡೆ ಪೊನ್ನು ತಿಕ್ಕುದೀರಿ. ಇನಿ ಇನ್ನಿತ ಶೋತ ಹೀರೋ ಮೇ. ಇನ್ನಿತ ಶೋತ hero mister Manish. Yes, from yes, autograph please. ಹಾಂ, ಪಕ್ಕ ರಜ್ಜನತ್ತಲ ಓಡ್ ನಿಕ್ಕಲ್ನ. ಇತ್ತೆ ಬೋಡ. ಎಸ್. ಮಾತ ಜಡ್ಜಸ್ ನಕ್ಲೆಗ್ಲ ಬರಲಿ, ಅವರ ಬರಲಿ. ಆಟೋಗ್ರಾಫ್ ಆಡ್ರೆ. ಓ ಅಣ್ಣ, ಅವು ಫಸ್ಟಿಗೆ ಬಂತೋಡು. They. ಐಟ್ ನಿಕಲ್ ಕೊಡ್ತೀನಿ ಜಾಗ ಡಿಡಿ 10 ಸೆನ್ಸ್ ಇಲ್ಲಿ ಕಟ್ದಾತ ನಾರ್ ನನಗೆ ಕೂಡ ಐತಿ. ಎಂಕುಲು ಒಡೆಗೆ ಪೂರ ಇರಲ್ಲ. ಅರ್ನ ಮಲ್ಲ ಓಡಿತ್ತು ನಿನ್ ಕೈಕ್. ಅರ್ನ ಮಲ್ಲ ಓಡಿತ್ತಾನೆ ಎಂಕುಲ ಬರೀ. ಚೂರು ಎಲ್ಲಿ ಮೂಲ್ ಬಾಡ್ಲಿ ಇರು ಇರ್ನ, ಚೂರು ಎಲ್ಲಿ ಯಾವು ಇರಾನ. ಆಚೆಗೆ ಹಿಡಿದು ಬ್ಯಾಡ್ರಿ. ಒಂಜಿ ಪಿಕ್ಚರ್ ಮಂತಿಲ್ಲ, ದಾಲ ಪ್ರಯೋಜನ ಜನ ಕಾಣ್ ಮಾರೆ. ಏನ್ ಮೂಲ I love you ಬರೆಯೋಡ. ಯಾನ್ ಎಲ್ಲಿ ಪಣ್ಣಿನ ಮಲ್ಲ ಬಂತಿಜಿ, ಪ್ಲೀಸ್ ಜಡ್ಜಸ್. ಅರೆಗೆ ఎందుకు ಕೊರ್ಲೆ ಪ್ಯಾಡ್. ಎಲ್ಲಿ ಎಲ್ಲಿ ಬಾಡ್ಲಿ, ಎಲ್ಲಿ ಎಲ್ಲಿ ಬಾಡ್ಲಿ? ಇಲ್ಲೇ ಪಾಡ್ಲೆ. ಶೇ, ಅರ್ನ ಸಿಗ್ನೇಚರ್ ಡಾಲರ್ ಉಂಡು. ಅರ್ನ ಬ್ಯಾಂಕ್ ಅಕೌಂಟ್ ಉಡ್ಲ ಡಾಲರ್ ಬೂರ್ನು ಪಿದೇವರೊಡ್ದು. चाहे खुशियाँ हो या गम, चलो दुनिया भुला दे हम. खुल के है जीना अब धूम धाम से. चलो आओ नच के दिखा, नच नच के सबको हिला. बनना है एक पहचान, कर दे फैसला. Here we go. Dare to dance. Dare to dance. Right, so ಇಡೀ ಟೀಮ್ ಬಾರಿ ಪೊರ್ಲುಡು ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ. ಆಯ್ತು, ಒಟ್ಟಿಗೆ ಇಂದು ಪೂರ ಎಂಕ್ಲೆಗ್ ಒಂಜಿ ಲೆಕ್ಕಡಿ ಏಪಾಗ್ಲ ನೆನಪುಡು ಒರಿಯು ನಂಚಿನ. Whatever fun we had, ದಾಲ ಮುಲ್ಪ ಗಮ್ಮತ್ತು ಮಕ್ಕಳ ಪೂರ ಮಲ್ತ, ಆಯನೊಟ್ಟಿಗೆ ಪೊಕ್ಕಡೆ ಎಂಕುಲು ಲಡೈ ಪೂರ ಮಲ್ತ. ಆಂಡ ಇದು ಪೂರ ತೂನಗ really dare to dance the stage ಎಂಕುಲು ಬತ್ತಿನೆಕ್ ಸಾರ್ಥಕ ಅಂದಾಂಡ್. Hats off to the team. ಮಕ್ಳಿಗೆ ಇವರ ಜೋರದ ತಾಟಿ. And one thing to remember, Dance Stars audition round wild card entry entry ದತ್ತೊಂಜಿ team, and they have reached the finale today with applauding applause from everyone. That really needs a tremendous applause, Dance Stars. Sanjay sir, ಈ ಎಂಚಲ ಮೂಲ್ ಬೈದಾರ್. I think I should give your comments here it's. The one which I liked the most is the usage of the props. Lot of elements they showed using the props and the storyline. It was a perfect love story. It was like a proper movie. Basically, the pure story was involved, and the choreography which has been done using the props, it was really good. Good luck. Thank you Sanjay sir. Thank you so much. Well, Nagaraj, sorry, Prithvi Ambar ಪನ್ಲೆ performance ಬಗ್ಗೆ ದಾದ ಪನ್ಪರ್? ಒಂಜಿ ಸಂಜಯ್ ಲೀಲಾ ಬನ್ಸಾಲಿನ ಫಿಲ್ಮ್ ತೂಯಿಲೆಕಾಂಡ್ ಸ್ಟೇಜ್. ಸಂಜಯ್ ಲೀಲಾ ಬನ್ಸಾಲಿ ಒಂಜಿ ಫಿಲ್ಮ್ ಮಲ್ಪೊಡು ಬಣ್ಣ ಕಡಿಮೆ ಕಮ್ಮಿ 50 ಅಚ್ಪ 100 ಕೋಟಿ ಖರ್ಚು ಮಲ್ಪೇರು. ಆಂಡ ಬ್ಯೂಟಿಫುಲ್ ಆ ಒಂಜಿ ಇಡೀ ಫಿಲ್ಮ್ನ ಸ್ಟೇಜ್ ಎನಾಕ್ಟ್ ಮಲ್ತದ ಆತೆ ಒಂಜಿ ವೈಬ್ರೆಂಟ್ ಆದ್ ತೋಜಾದೇರು. First and foremost, choreographer and all the team mates and ಆ ರಡ್ಡ್ ಜೋಕ್ಲೆಗ್ hats off. Thank you. Thank you so much. Yes, Pooja R ಪಾತ್ರ ಒಂಚೂರು ಇಂಚಿ ಬರೋಣ ಹಾವೆ. ಸರಿ ಪೂಜಾ ಪನ್ಲೆ ಇರೆಗ್ ಎಂಚ ಡ್ಯಾನ್ಸ್? अब्बा, बड़े मियाँ, बड़े मियाँ, छोटे मियाँ, सुभान अल्लाह। अभी बड़े मियाँ या छोटे मियाँ जो भी है, Pooja, over to you. Dance star dear, seriously ಎಂಕ್ ಪೃಥ್ವಿ ಪನ್ಲಕನೆ ಒಂಜಿ ಸೆಲೆಬ್ರೇಷನ್ ಲಕಾಂಡ್. It was too grand. Sanjay Leela ಬನ್ಸಾಲಿನ film ತೂಲಕಾನೆ, and it was so colourful. Energy ನಿಕುಲ include ಮಲ್ತಿನ ಆ ಎಲ್ಲೆಲ್ಲ ಸ್ಟೋರಿ ಬೋರ್ಡ್ ಒಂಜಿ ಎಲ್ಲೆಲ್ಲ ಸೀಕ್ವೆನ್ಸ್ ಎಂಟ್ರಿ ಎಕ್ಸಿಟ್ ಪೂರ ಕೊರ್ನ ways, and you guys are looking so beautiful. Trust me, I am so happy and I am so proud to see you all performing in this. God bless you all, guys. Thank you very much. Thank you. Yes, Super Guru. In fact, I like these two children's lifts, and they were very good. The way they've lifted, and they're so clean and neat. And all have done well. All the best to you all. Thank you so much. Excellent performance. Choreographer on the stage. Okay, yes. Who is the choreographer? Choreographer ದಯದೀದು stage ಬರೋಡು. Dixon ಸರ್ಲ ಸಂದೇಶ್ ಸರ್ಲ please. ಅವನು ಹಕ್ಕಡದ ತಂದಿದ್ದು. R ಖಾಲಿ ಯಾನ್ ಒಯ್ಕ್ ಲೈನ್ ಪಾಡು ಐನ್ ಮಾತ್ರ ಅತ್ತಿ. ನೆಕ್ಸ್ಟ್ ಡೇ ಟು ಡ್ಯಾನ್ಸ್ ಎಮ್ ಸಿ ಆದ ಬರ್ಪರ ಬಂಗ ಮೈಕ್ ಹೋಯ್ತು ಒಂದು. ಓಕೆ, ಕೊರಿಯೋಗ್ರಾಫರ್ ಸ್ಟೇಜ್ ಅಕ್ಲೆ ಜೋಡ್ದ ತಾಟಿ. ವೈಲ್ಡ್ ಕಾರ್ಡ್ ಎಂಟ್ರಿ ಟು ಬೈದ್ ನಂಚಿನ ಟೀಮಿನಿ ಗ್ರ್ಯಾಂಡ್ ಫಿನಾಲೆ ಮುಟ್ಟ ಬರ್ತದೆ. ಜಡ್ಜಸ್ ನಕ್ಲೇನ ಅಕಲ ಸೀಟ್ ಇಡ್ಲಕ್ಕ ಸ್ಟೇಜ್ ಮುಟ್ಟಲೆ ತೊಂಬೈದಾರೆ. Hats off to all. Round of applause the whole team. Thank you so much. Thank you, guys. Wait for the results. Thank you, and thank you, judges, for coming here. Thank you so much. ನೂರಾರು ತಂಡಗಳು ಬಂದು ಈ ಫೈನಲ್ ಸ್ಟೇಜ್ಗೆ nine teams were supposed to perform. ಎಂಟು ತಂಡಗಳು ಪರ್ಫಾರ್ಮ್ ಮಾಡಿ ಆಗಿದೆ. ಈಗ ಒಂಬತ್ತನೇ ತಂಡ ಬಂದಿದ್ದಾರೆ. ಆ್ಯಕ್ಚುಲಿ ಆಗಲೇ ಹೇಳಿದ ಹಾಗೆ ಒಂಬತ್ತಿತ್ತು, ನಾವು ಪ್ರಾರಂಭಿಸಬೇಕಾದ್ರೆ ಎಂಟಾಯಿತು. ಆದರೆ ಈ ಬರೋದಿಲ್ಲ ಅಂತ. ಶೋನ ಒಂದು ಮಹತ್ವ ಏನಿದೆ ಅದನ್ನು ಅರಿತುಕೊಂಡು ಮತ್ತೆ ಅವರು ಏನೇ ಆಗಲಿ, ಏನೇ ತೊಂದರೆಗಳಿದ್ರು ಕೂಡ ಅದನ್ನು ನಾವು ಬದಿಯಲ್ಲಿಟ್ಟು ಈ ಸ್ಟೇಜ್ ಮೇಲೆ ಪರ್ಫಾರ್ಮ್ ಮಾಡೋದು ಒಂದು ಖುಷಿ. ಆ ಪರ್ಫಾರ್ಮೆನ್ಸ್ ಏನಿದೆ ಅದನ್ನು ಮಾಡ್ತೀವಿ, ಆ ಖುಷಿಯನ್ನು ಪಡ್ಕೊಳ್ತೀವಿ. ಗೆಲ್ಲೋದು ಸೋಲೋದು ಅದು ಬೇರೆ ಮಾತು. ಆದರೆ ಇಲ್ಲಿ ಏನು ನಾವು ಫೈನಲ್ಸಲ್ಲಿ ಪಾರ್ಟಿಸಿಪೇಟ್ ಮಾಡಬೇಕಾಗಿತ್ತು ಅದನ್ನು ಖಂಡಿತವಾಗ್ಲೂ ಮಾಡ್ತೀವಿ ಅಂತ ಹೇಳಿ ನಮ್ಮ ಆಯೋಜಕರ ಒಂದು ಮಾತಿಗೆ ಬೆಲೆಯನ್ನು ಕೊಟ್ಟು ಅದರ ಜೊತೆಗೆ ಅವರ ಒಂದು ಸೆಲ್ಫ್ ಇಂಟ್ರೆಸ್ಟಿಂದ ಮತ್ತೆ ಈ ಕಾಂಪಿಟೇಷನಲ್ಲಿ ಭಾಗವಹಿಸಲಿಕ್ಕೆ ಬಂದಿದ್ದಾರೆ. So the final team for the grand finale of Hems Dare to Dance, please welcome on stage Dietrichs. ಜೋರಾದ ಚಪ್ಪಾಳೆ ಡಿಟ್ರಿಕ್ಸ್ ತಂಡಕ್ಕೆ. ವೇದಿಕೆ ಮೇಲೆ ಕೊನೆಯ ಪರ್ಫಾರ್ಮೆನ್ಸ್ ಈ ಗ್ರ್ಯಾಂಡ್ ಫಿನಾಲೆಯಲ್ಲಿ. ನಮಸ್ಕಾರ ಮಾತೆರೆಗ್ಲ. ಎನ್ನ ಪುದರ್ ನಿಕೇತ್ ಶೆಟ್ಟಿಂದ್. ಯಾನ್ ಡಿಟ್ರಿಕ್ಸ್ ಡ್ಯಾನ್ಸ್ ಕ್ರೂ ರೆಪ್ರೆಸೆಂಟ್ ಮಲ್ತೊಂದುಲ್ಲೆ. ಎಲ್ಲ ದೊಡ್ಡ ಕಾಂಪಿಟೇಟರ್ ಅನ್ನೋ ಧೈರ್ಯ ಉಂಟು ನಮಗೆ. ಎಲ್ಲ ಅವರವರ ಪರ್ಫಾರ್ಮೆನ್ಸ್ ಬೆಸ್ಟ್ ಆಗಲಿಕ್ಕೆ ನೋಡ್ತಾರೆ, ನಾವು ಕೂಡ ನಮ್ಮದು ಬೆಸ್ಟ್ ಮಾಡಲಿಕ್ಕೆ ನೋಡ್ತೇವೆ, ಬೆಸ್ಟ್ ಮಾಡ್ತೇವೆ, ಬರ್ತೇವೆ. Energy level was good, your confidence that you all carried and your attitude that you all carried the whole program, actually whole dance was very nice. The next one is D-Trick. ನಾವು ಬ್ಯಾಂಗ್ಳೂರು ಮಡಿಕೇರಿ ಮಸ್ತ್ ಕಡೆ ಹಿಡ್ದು competition was not at all easy. So ಐಕ್ ಒಂಜಿ ಅಕ್ಲೆ ಒಂಜಿ ಟಕ್ಕರ್ ಕೊರ್ಕ ಅಂದ್ ನಮ್ಮ ಮನಸ್ಸುಡು. ಸೊ ಅಂಚಾದ ಈ ಹೈಡ್ ಆ್ಯಂಡ್ ಸೀಕ್ ಪನ್ಪಿನ ಒಂಜಿ ಕಾನ್ಸೆಪ್ಟ್ ದೆತ್ತ. Good, good concept actually, good thought. ಪೊರ್ಲುಡು ಪೊರ್ಲು ಪೊರ್ಲು ಈ ತುಳುನಾಡು ಅಸಾರ ಎಸಣದ ತಾಮರ ನಮ್ಮ ಭಾಷೆ. This is the power pack performance. Thank you, sir. Thank you, thank you, sir. Now that's what I call a this is Thank you, sir. Means a lot, means a lot, sir. ಎಂಕ್ಲೆಗ್ introduction the next quarter final select ಆಯ್ ಎಂಕ್ಲೆಗ್ ಕ್ವಾರ್ಟರ್ ಫೈನಲ್ ಸೂಪರ್ ಹೀರೋನ ಟಾಪಿಕ್ ತಿಕ್ಕಿದಿತ್ತನ. जादू ये क्या हो रहा है जादू? हम ठीक से उड़ क्यों नहीं पा रहे? जादू की शक्ति धूप से, जब तक सूरज की किरणें उस पर ना पड़े वो कुछ नहीं कर सकता। First of all, ನಿಖಲ್ನ expressions too good. Thank you ma'am. And flow work ನಿಖಲ್ನ, you too good man, seriously. Thank you ma'am. Performer of the day, it is D-Trix. ಆ ಪ್ರಾಪರ್ಟಿ ರೌಂಡ್ ಎಂಕುಲು ಒಂಜಿ ಮಸ್ತ್ ಯೂನಿಕ್ ಆದ್ ಥಿಂಕ್ ಮಲ್ತದ, ಎಂಕುಲು ಮಸ್ತ್ ಯೂನಿಕ್ ಆದ್ ಒಂಜಿ ಪೂರ ಪ್ರಾಪ್ ಯೂಸ್ ಮಲ್ಪುಗ ಒಂಜಿ ಪ್ಲಾನ್ ಮಲ್ತ. Nice element, nice thought also, but in action didn't come out properly, but that's fine. D-Tricks. Guys, ಎಂಕ್ ದಾದ ಪನೋಡು ಪಂದ್ ಅರ್ಥ ಒಂದಿಜ್ಜಿ. ಎಂಕ್ ಕೆಲವು ಕಡೆ ಡಿಸಪಾಯಿಂಟೆಡ್ ಆತನ. ಸೊ ನಿಕುಲು ಇನಿತ ದಿನ ಈ ಸ್ಟೇಜಿನ ಬುಡ್ದು ಪೋಂದುಲರ್. ಪೂರ ರೆಗ್ಯುಲರ್ ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಇತ್ತು, ಎಂಕ್ಲ ನಿಕಲ ಮಿತ್ತು ಮಸ್ತ್ ಎಕ್ಸ್ಪೆಕ್ಟೇಷನ್ಸ್ ಇತ್ತು. ನೆಕ್ಸ್ಟ್ ಫಿನಾಲೆ ಸ್ಟೇಜ್ ಇರ್ತಿಕ್ಕ ನಮ್ಮ, okay? Seriously, we are so proud of you guys. ನಿಕ್ಲೆನ ಒಂಜೊಂಜಿ ಹಾರ್ಡ್ ವರ್ಕ್ಲ ಉಂಡಾತ ನಿಕುಲ್ ನಿಕ್ಲ್ ಅವು ನಿಕ್ಲೆಗೆ ಗೊತ್ತು ನಿಕುಲ್ ದಾದ ಮಲ್ತೊಂದುಲ್ಲರ್ ಪಂದ್, ಐಕೋಸ್ಕರ ನಿಕುಲ್ ಫಿನಾಲೆ ಪೋಂದುಲ್ಲರ್. ಡಿ-ಟ್ರಿಕ್ಸ್ ಪುದರ್ ಪನ್ನಗನೆ ಆಡಿಯನ್ಸ್ಗೆ ಆದುಪ್ಪಡು, ಜಡ್ಜಸ್ ಆದುಪ್ಪಡು, ಸೂಪರ್ ಗುರು ಆದುಪ್ಪಡು, ಅಂಚನೆ ಇಡೀ ಕೋಸ್ಟಲ್ ಕರ್ನಾಟಕದ ಆದುಪ್ಪಡು ಒಂಜಿ ಎಕ್ಸ್ಪೆಕ್ಟೇಷನ್ ಉಂಡು ಡಿ-ಟ್ರಿಕ್ಸ್ ಪನ್ನಾಗ. ಸೊ ಆ ಎಕ್ಸ್ಪೆಕ್ಟೇಷನ್ ಇಂಕುಲು ಬುಡ್ದು ಕೊರ್ಪುಜ. ಎನ್ನ ಬೇತೆ ಟೀಮ್ಮೇಟ್ಸ್ ಟೀಮ್ಮೇಟ್ಸ್ಗ್ಲ ಆಲ್ the best ಅಂತ ಪನ್ನೊಂದುಲ್ಲೆ. ಫೈನಲ್ಸ್ಗೆ ರೆಡಿ ಆವೊಂದುಲ್ಲ, ನಿಕಲ ಆಶೀರ್ವಾದ ಬೋರ್ಡು ಒಯ್ಕಲ. Thank you ನಾನು. So let's welcome D-Trix on stage. Raj ಓಲೇರಿ ಮುಕುಲು ಬೇಗ ಬರ್ರೆ ಪನ್ಲೆ ಮಾರೆ. ಓಲ್ಲಾರ್ ಮಾರೆ ನಿಕುಲು ಟೈಮ್ ಆಂಡ್ ಲೇಟ್ ಆವೊಂದುಂಡು. ಇರ್ನದಾದಿ ಎಂಕುಲು ಕೋಆರ್ಡಿನೇಟ್ ದಿಂಚಿ ಮೂಲೆ ಜೈದಿನಿ. ಲಾಕ್ಲೆಮೇ ಲಾಕ್ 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 ಲಾಕ್. ಮೊಕುಲ್ ಬತ್ತನಲ್ಲ ದಾದ ಮಲ್ಪುನು ಕಾಲಿ ನಮ್ಮ ಜಡ್ಜಿಗೆ ಲೈನ್ ಪಾಡ್ನು ದುವ್ಯಾಂಡ್. This is the puppy song. कर ले जो भी है करना वरना गब्बर आ जाएगा। कर ले जो भी है करना आके सबको है भरना, थोड़ा डर के लगेगा वरना गब्बर आ जाएगा। कर ले जो भी है करना आके सबको है भरना, थोड़ा डर के लगेगा वरना गब्बर आ जाएगा। तेरा क्या होगा कालिया? ಸಂಜಯ್ ಸರ್, ಇಡೀ ಕುಡ್ಲಾಡ್ ನಿಕ್ಕುಲು ಏರಡಲಕ್ಕೇನ್ಲೆ ಡಿಟ್ರಿಕ್ಸ್ ಅಕುಲ್ ಕಾಂಪಿಟಿಷನ್ಗೆ ಪೋಪಿನಿ ಲೇಟೆ. मचा ले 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 मचा ले। बंदे हैं हम उसके, हम पे किसका जोर? रेस हमेशा मेरी थी और मेरी ही रहेगी, क्योंकि मैं इस रेस का सबसे पुराना खिलाड़ी हूं। Hems dare to dance grand finale ಈ ಕಾರ್ಯಕ್ರಮದಲ್ಲಿ 9 ತಂಡಗಳು ಭಾಗವಹಿಸಬೇಕಾಗಿತ್ತು. ಕಾರಣಾಂತರದಿಂದಾಗಿ ನಾವು ಕಾರ್ಯಕ್ರಮ ಶುರು ಮಾಡಬೇಕಾದ್ರೆ 9 ಇಲ್ಲ, ಬರೀ 8 ತಂಡಗಳು ಮಾತ್ರ ಅಂತ ಹೇಳಿದ್ವಿ. ಆದರೆ ಒಂದು ತಂಡವನ್ನು ನಾವು ಮಿಸ್ ಮಾಡ್ತಾ ಇದ್ವಿ. But they made sure that we do not miss them. ಜೋರಾದ ಚಪ್ಪಾಳೆ for Dietrichs for coming on stage and performing whatever the problems are. ಮುಂದಿನ ಜಡ್ಜಸ್ಗಳ ಕಮೆಂಟಿಗೆ ಹೋಗೋದಕ್ಕಿಂತ ಮುಂಚೆ ಗ್ರ್ಯಾಂಡ್ ಫಿನಾಲೆವರೆಗೂ ಕೂಡ ತುಂಬ ಕಷ್ಟಪಟ್ಟಿದ್ದೀರ. ಆಬ್ವಿಯಸ್ಲಿ ಯಾವುದು ಕೂಡ ಸುಲಭ ಅಲ್ಲ, ಪ್ರತಿಯೊಂದಕ್ಕೂ ಕಷ್ಟಪಟ್ಟು ಇಲ್ಲಿವರೆಗೂ ಬಂದಿದ್ದೀರಾ. ಗ್ರ್ಯಾಂಡ್ ಫಿನಾಲೆವರೆಗೂ ಬರಬೇಕು ಅಂತ ಸ್ಟಾರ್ಟಿಂಗಲ್ಲೇ ನೀವು ಕನಸನ್ನು ಹೊತ್ತಿದ್ರಿ. ಆದರೆ ಗ್ರ್ಯಾಂಡ್ ಫಿನಾಲೆಗೆ ಬಂದ ಮೇಲೆ ನಾವು ಪರ್ಫಾರ್ಮೆನ್ಸ್ ಕೊಡಲ್ಲ ಅಂತ ಒಂದು ಮಾತನ್ನು ಆಡಿದ್ರಿ. ಅದು ಯಾತಕ್ಕಾಗಿ ನೀವು ಹೇಳಿದ್ದು ಅನ್ನೋದನ್ನು ನಮಗೆ, ನಮ್ಮ ಜಡ್ಜಸ್ಗಳಿಗೆ, ನಮ್ಮ ಕಾರ್ಯಕ್ರಮದ ಆಯೋಜಕರಿಗೆ, ಮನೆಯಲ್ಲಿ ಕೂತು ವೀಕ್ಷಿಸ್ತಾರಂಥ ವೀಕ್ಷಕರಿಗೆ ತಿಳಿಸಬೇಕಾಗಿದೆ ದಯವಿಟ್ಟು. ಜಡ್ಜಸ್ ಎಂಕುಲು ಫೈನಲ್ ಪನ್ನಾಗ ಮಸ್ತ್ ಪ್ರಿಪೇರ್ ಮಲ್ತೊಂದಿತ್ತ. ಬಟ್ ಕಾಡ್ ಈವ್ನಿಂಗ್ ದಾದ ಅನ್ಪನ್ನಾಗ 3 ಜನ ಬ್ರದರ್ಸ್ ಇತ್ತರು ಒಂಜಿ ಇಲ್ಲದಕ್ಕುಲು. ಸೊ ಅಕಲ್ನೆಟ್ ಊರಿಗೆ ಮಲೇರಿಯಾ ಬತ್ತು, ನಾವು ಇನ್ನಿ ರಿಪೋರ್ಟ್ ಬತ್ತಿ ಮಧ್ಯಾಹ್ನ. ಸೊ ಅಕಲ್ 3 ಜನಲ ಬತ್ತೆ ಚೇರ್ ಪಂಡ ಇಲ್ಲ ಚೂರು ಪ್ರಾಬ್ಲಮ್ ಆನ್ ಅಕುಲಿ ಮೇನ್ ಇತ್ತಿನ ಲೀಡ್ ಆ್ಯಕ್ಚುಲಿ ಬಾಲ್ ಎತ್ತಿನ ಫ್ಲಿಪ್ಸ್ ಮಾತ ಮಲ್ಪರೆ. ಸೊ ಲಾಸ್ಟ್ ಮೂಮೆಂಟ್ ಚೇಂಜ್ ಮಲ್ಪರೆ ಆಜಿ ಕಾ ಇನಿ ಕಾ ಮಧ್ಯಾಹ್ನ 12 o'clock ಬತ್ತೀನಿ ma'am report. So last moment 4:30 ಮುಲ್ಪ ರಿಪೋರ್ಟಿಂಗ್ ಟೈಮ್ ಕೊಡ್ದಿತ್ತೀರಿ. ಬಟ್ ಸ್ಟಿಲ್ ಅನುರಾಗ್ ಸೇರ್ ಪಂಡೇರಿ ಫೈನಲ್ ನಿಕುಲು ಮಲ್ಪೊಡು ಆಪುಂಡು ಎಟ್ ಎ ಟೀಮ್. ಅಂಚ ಲೋಕಿ ಅನ್ನೆಂದೊರು ಇಲ್ಲೇರಿ ಲೋಕೇಶ್ ಸುರತ್ಕರ್ ಆರು ಮಸ್ತ್ ಹೆಲ್ಪ್ ಮಲ್ತೇರಿ ಎಂಗ್ಲೆ. ಇಲ್ಲ ಪೋಯೇರು ಕಾರ್ ಬತ್ತೊಂದು ಏರ್ ಮಾತ ಇತ್ತೇರು ಏರೊಂದು ರೌಂಡ್ಗೆ ಇಜ್ಜೇರು ಅಕ್ಲೇನಲ್ಲಿ ತೊಂಬತ್ತೇರಿ ಇಡೀಗ. ಅಂಚನೆ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಕ್ರೂ ಅಕುಲ್ ಕಾಸ್ಟ್ಯೂಮ್ಲ ಪಾಪ ಕೊರಿಯೇರು ಮಸ್ತ್ ಹೆಲ್ಪ್ ಮಲ್ತೇರು. ಎಂಕು ಲಾಸ್ಟ್ 10 ಮಿನಿಟ್ಸ್ ಪಿರೋಪೋದು ಕೊರಿಯೋಗ್ರಾಫಿ ರಪ್ಪ ರಪ್ಪ ಸೆಟ್ ಮಲ್ತದೆ, ಸಾಂಗ್ ರಪ್ಪ ಎಡಿಟ್ ಮಲ್ತದೆ ಕಂತ್ ಕೋರ್ ನಿತ್ತೆ. ಇಲ್ಲಿಗೊಂದು ಮಲ್ಪೊಡು ನಿತ್ತೀಜಿ ಆ್ಯಕ್ಚುಲಿ ಮಸ್ತ್ ಡಿಸಪಾಯಿಂಟ್ ಆಪುಂಡು. ಬಟ್ ಶೋ ಮಸ್ಟ್ ಗೋ ಅನ್ ಪನ್ಪೇರು ಒಂದೊಂದು ಸ್ಟೇಜ್ಗೆ ಒಂಜಿ ಎಂಕುಲು ಮರ್ಯಾದೆ ಕೊರ್ಪ ಮಸ್ತ್ ಸರ್ ಐಕೋಸ್ಕರ ಬತ್ perform really hats off, dare to dream ಅಂತ ಹೇಳ್ತಾರೆ. ಇದು actually it's a dream that you dared and you came and danced. ಇನ್ನೊಂದು ಶ್ಲಾಘನೀಯವಾದಂಥ ಒಂದು ವಿಷಯ ಅಂದರೆ another competent team has given you costumes to come and dance. Extremely well decided extreme dancers. Hats off to you guys also. ಖಾಲಿ ಕಾಂಪಿಟೇಟಿವ್ ಸ್ಪಿರಿಟ್. ಖಾಲಿ ರಡ್ಡು ಮೂರು ಜನ ಇತ್ತೀನಿ ಮುಲ್ಪ ಬತ್ತು ಪನ್ನಾಗ. ಓ ಬೇಜಾರಾಂಡ್ ಮಾತೇರ್ನಲ್ಲ ವಿಡಿಯೋ ತೋಪಾನಾಗ ಎಂಕುಲ ಬೈದೊಡಿತ್ತೀನಿ ಸ್ಟೇಜ್ಗೆ. ಅಂಚ ಬಕ್ಕ ಕಾಂಟ್ಯಾಕ್ಟ್ ಮಲ್ತು ಲೋಕಿ ಅನ್ನಾಗ ಮಾತೆ ಇಲ್ಲ ಬೋದ್ಲೆ ತುಂಬತ್ತಿ. ಲಾಸ್ಟ್ ಮಿನಿಟ್ ಇರಗ ಅನುರಾಗ್ ನಾ ವಾಯ್ಸ್ ಸ್ವಲ್ಪ ಪಡ್ತಿಕ್ಕಣ್ಣ ಮಸ್ತ್ ಪಾತಿರ್ದಿರ ಆತ. ಅವು ಆರು ಫುಲ್ ಹೆಲ್ಪ್ ಮಲ್ದಿರ, ಅದೇ ಅರೆಗೋಸ್ಕರ ಡೆಡಿಕೇಟ್ ಮಾಡ್ತೀನಿ ಒಂದು act final. Right, D Tricks dare to dance trophy fix ಈ ರತೆ ಪನ್ನಿ. So what is it now ಇತ್ತೆ? ಫಿಕ್ಸ್ ಆವಡ ಆವಂದೆ ಕುಲ್ಲಡ ಎಂಕುಲಿನ ಬೆಸ್ಟ್ ಕೊರ್ತಾ ಇಡೀ ಸ್ಟೇಜ್ ಬೈದ ನನ್ನ ತಿಕ್ಕಂಡಲ್ಲ ಒಂಜಿ ತಿಕ್ಕಿಜಿಡಲ್ಲ ಒಂಜಿ ಎಂಕುಲು ಹ್ಯಾಪಿ ಆದುಲ್ಲ ಆತೆ. ಆಕ್ಚುಲಿ ಟ್ರೂ ಸೆನ್ಸ್ ಅಕುಲು ವಿನ್ನರ್ಸ್ ಆತಿರ್. ದಾಯೆ ನಮ್ಮ ಪುದರ್ದ ದೊಡ್ಡ ಡೇರ್ ಟು ಡಾನ್ಸ್, ಆ ಪುದರ್ ಅಕುಲು ಜಸ್ಟಿಫೈ ಮಲ್ದಿರು. ವಾಟ್ಸ್ ಎವರ್ ಬರಡು ಬರಂದೆ ಕುಲ್ಲಡು ಆ ಒಂಜಿ ನಲಿಪೋಡು ಪಂಚಿನ ಒಂಜಿ ಡೇರ್ ದಾದುಂಡು ಏನು ಮಲ್ತಾರೆ. ಆ್ಯಂಡ್ ಪ್ಲಸ್ ಪೂರೆಲ್ಲ ತೂನಗ ಪಾಪ ಮಾತೆಲ್ಲ ಐಸ್ ಕ್ಯಾಂಡಿ ತಿನ್ನಾಗ ಎಂಕುಲ್ಲದ ಐಸ್ ಕ್ಯಾಂಡಿ ಬಿಡ್ಪುನವ್ರು. ಬಟ್ ಒಂಜಿ ಮಾತ್ರ ಮಸ್ತ್ ಸತ್ಯವನ್ನ ಟೀಮ್. ದಾಯ ಪಂಡ ಡಿಟ್ರಿಕ್ಸ್ ಏಪಲ್ಲ ಎಂಚಿನನೇ ಒಪ್ಪಾಡು ಜಡ್ಜ್ ಬೋಡಿತನ ಇರೋ ಪಿದೇವರು ಹುಡ್ದು ಕಂತ ಕುಲ್ಲಲೆ ಎಂಕುಲು ಬರ್ಪುನ್ ಮಾತ್ರ ಎಂಕುಲು ಲೇಟ್ ಅಂದು. ಸೊ ಏನು ಒಂಜಿ ಮಾತ್ರ ಅಕುಲು ಸತ್ಯ ಪಂಡರು. ಎನಿವೇಸ್ ಮೊಕಲ ಕುಡೊಂಜಿ ಕುಡೊಂಜಿ ಟ್ರೇಡ್ ಮಾರ್ಕ್ ಬುರ್ದು ಕೊರ್ತುಜೇರ್. ಫಸ್ಟ್ ಹಿಡ್ದು ಇಡೆ ಮುಟ್ಟಲ್ಲ ಕಿಸ್ ಹಾಕುನಲ್ಲ ಬುಡ್ತುಜೇರ್. ಒಂದೇಟಲ್ಲ ಫೈನಲ್ ಒಂಚೂರು ರಡು ಮೂಚಲ್ಲ ಅಂಗಿ ಪೂರ ದೆರ್ತು ದೆರ್ತದ ತೋಜ ಹೊಂದಿತ್ತೇರು. ಮಾತೆರ್ಲ ಡೀಸೆಂಟ್ ಆದ್ ಡಾನ್ಸ್ ಮಾಡ್ದಾಗ ಆರ ಟಡನ್ ಟಡನ್ ಟನ್ ಟಡನ್ ಟಡನ್ ಟನ್. ಮಲಚಿ ಆರ್ನ ಪಾಪ ಲಾಸ್ಟ್ಗೆ ಅಂಗಿ ಜಾರಂಡು ಪುಣ್ಯ. ಜಾರ್ನಿ ಅತ್ತಿ ಅವು ಟೆಕ್ನಿಕ್. ದೆತ್ತಿನ ಟೆಕ್ನಿಕ್. ಜಾರ್ನಿಂದ ಎನ್ಯ ನನ್ನ ರಡ್ಡು ಪಲ್ಟಿ ಹಾಕುವ ಎಂಕೆ ಪೋಡಿಗೆ ಆತನು ದೇವರ ಐತೆ ನನ್ನ ದಾದಾದ ಜಾರ ಉಂಡು. ಬಟ್ ಎನಿವೇಸ್ ಟೆಕ್ನಿಕ್. ಆಗ್ಲೇನು ಜಾಸ್ತಿ ಬಿಡ್ತು ಅಂತಾನೆ ಬಿಡ್ಸಿ. Judges, Sanjay sir. D Tricks, hi. Hi. ಹಾಂ, ಎಂಕ್ಲೆಗ್ಲ ಲಿಸ್ಟ್ ತಿಕ್ಕಿ ಕೂಡ್ಲೆ ಪಂಡೆರ ಎನ್ಮ ಟೀಮ್ ಮಾತ್ರ ಉಂಡು ಒಂದು ಯಾನೆ ಓ ಮಾರೆ ಟೀಮ್ ಪಿದೆ ಬತ್ತೀನಿ ಡಿ ಡಿ ಟ್ರಿಕ್ಸ್ ఉంది. ಹಾಂ, ಸಡನ್ ಒಂಜಿ ಶಾಕ್ and okay, whatever the reason is, doesn't matter. End of the day, you showed your dare. Yes sir. Super. What to say about the performance? I don't know. It was not looking like unchoreographed or half choreographed or Wow, that is extremely a good comment. Wow. To tell you frankly, ಎಂಕ್ಲೆಗ್ ಗೊತ್ತೇ ಆಯ್ಜಿ ಏರ್ ಮಿಸ್ ಆತೇರ್ ಏರ್ ಬಸತ್ ಬೈದಿನಿ. Thank you sir. ಪಂಡ ಪೂರೆರ್ಲ it was looking like you are mocked us. In fact, see, as your favourite and your strong part of your dance, which is your power moves, ಇನಿ ಆ ಜನ rubber man killed everything. Wow. Too good, too good. ಪುಸ್ತಕ ಡಿಜ್ಜಾಂದಿನ ಕೆಲವು ಮೂವ್ಸ್ ಪೂರ ಮಲ್ದೇರ ನೀ ಹೆಂಗೆ ಗೊತ್ತಿಜಿ ಕೆಲವು ಪುದರ್ ಪೂರ ಆರು ಮೂವ್ಸ್ ಮಾಡ್ಕೊಂದಿಲ್ಲ. ನಾನು ಇನ್ನು ನೋವು ಮಾರಿ ಒಂದು ಒಂದು. ಆರ್ ಪುಸ್ತಕದಂಚಿ ಜಾಸ್ತಿ ಗಮನ ಕೊರ್ಪುಜಿ. All right, too good. Hats off to you. Thank you sir. Very good. Okay, so ಒಂದು ಎಂಕ್ ಡೆಡಿಕೇಟ್ ಮಲ್ತೀನಿ ಪಂಡರಿ. ಎಂಕ್ ಡೆಡಿಕೇಟ್ ಮಲ್ತಾನೆ ಇರಾಗ ಡೆಡಿಕೇಟ್ ಮಲ್ತಿಲ್ಲ ಕಣೆ ಬೇಜಾರಾವಚ್ಚಿ ಪನ್ಲೆ. Hi. Hi ma'am. Firstly, thank you for coming back. Wow. ನಿಕುಲು ಇಜ್ಜರ್ ಪನ್ನಿ ಕೂಡಲೇ we were all shocked. We were shocked, literally. Such a good team. Finale ಗಿಜ್ಜಿ, any reason it might, whatever reason it is, but ಫಿನಾಲೆಗೆ how important it is for a dancer. So the stage ನಮಗೆ ಮಾತೆರೆಗ್ಲ ತಿಕ್ಕುಜಿ ಬೋರ್ಡ್ ಪನ್ನಗ. But when we heard that you guys are not there, we were really disappointed. But then you came back with such a bang on performance. Like sir said, ನಿಕಲು last moment choreography ಮಲ್ತೀನಿ ಎಂದು ಎಂಕ್ಲೆಗ್ ಸೀರಿಯಸ್ಲಿ ಗೊತ್ತಾಯ್ತುಜಿ. It was too good. ಇರ್ನ ಬಾಡಿಡ್ ಸ್ಪ್ರಿಂಗ್ ಉಂಡು ಸೀರಿಯಸ್ಲಿ. ಇರೆಂಡ್ ಡಾಕ್ಟರ್ ಚೆಕ್ ಮಲ್ಪಡವು. ಉಂತಿನ ಅಲ್ಪ ಉಂತು ಜರಿ ಇರು ಇತ್ತು ಅಲ್ಪ ಎಂಚ ಕುಲ್ದಾರೆ ಹೆಂಗೆ ಡೌಟ್ ಆವೊಂದುಂಡು. ಒಯ್ತು ಬರ್ತದೆ ರಡ್ ಸೈಡ್. Guys, ನಿಕುಲು, every dancer, you are all stars. All the best to all of you. God bless you. Thank you so much, Pooja. Yes, Prithvi Ambar. Dare to dance ಈ ಒಂಜಿ ಪ್ರೋಗ್ರಾಮ್ಗೆ ಪುದರ್ ದೀತರ. ಆ ಪುದರ್ಗ್ ನಿಜವಾಯಿನ ಅರ್ಥ ಈ ಒಂಜಿ ಸ್ಟೇಜ್ ಇತ್ತೆ ತೋಚ್ ಬತ್ತಂಡು. ನಿಜವಾದ ಲಾಸ್ಟ್ ಮೂಮೆಂಟ್ ಈತ್ ಪೂರ ಬತ್ತದ ನಿಗಲ್ನ ಗ್ರೂಪ್ ಗೀತು ಪುದರ್ ಇತ್ತದು. ಗ್ರ್ಯಾಂಡ್ ಫಿನಾಲೆಡ್ ಪ್ರಿಪರೇಷನ್ಸ್ ಇಜ್ಜಂದನೆ ಪರ್ಫಾರ್ಮ್ ಮಲ್ಪುನ್ ಪಂಡ it takes, it needs a dare. ಅವತ್ತಂದೆ ಎಕ್ಸ್ಟ್ರೀಮ್ ಡ್ಯಾನ್ಸ್ ಟ್ರೂಪ್ ಅಕ್ಲೆಗ್ ನಿಜವಾದ್ಲ ಯಾನ್ ಸೀರಿಯಸ್ಲಿ. ಹ್ಯಾಟ್ಸ್ ಆಫ್ ಪನ್ಪೆ. ಪಂಡ ಕೊಡೊಂಚಿ ಟೀಮ್ಗೆ ಹೆಲ್ಪ್ ಮಲ್ಪುನು in this grand finale is something really great. ಅಕ್ಲೆಗೆಲ್ಲ congratulations. ನಿಜವಾದ್ಲ ಒಂಜಿ ಸ್ಪೋರ್ಟ್ಸ್ ಮ್ಯಾನ್ಶಿಪ್ನ ತೋಜದೇರು. Dietrichs, all the very best. Thank you. Actually sir, Vinod ಪನ್ಪಿನಾರೆ ಮಸ್ತ್ thanks ಪನ್ಪೆ. ಆರಾಧೆ ಬತ್ತದ ಗಾಡಿ ಮುಟ್ಟಲೆ ತಂಪೋದು, ಕಾಸ್ಟ್ಯೂಮ್ಸ್ ಮಾತ ಕೊರ್ದು. 100%, 100%. Everyone, everyone. Thank you. Thank you. Sir, especially ಇರೆಗ್ all the best sir. Movie ಮಸ್ತ್ ಎಡ್ಡೆ ಪೋಂದುಂಡು, 100% 100 ಡೇಸ್ ಗ್ಯಾರಂಟಿ ಬೋಕು. ಐಟ್ I ಐಟ್ ದಾಲ ಎಕ್ಸ್ಟ್ರಾ ಮಾರ್ಕ್ಸ್ ತಿಕ್ಕು ಜಾವ. ಐಟ್ ಎಕ್ಸ್ಟ್ರಾ ಮಾರ್ಕ್ಸ್ ಕೊರ್ಪುಜೆರ. With heart to heart connection. Thank you, thank you, thank you very much, Paresh. Thank you very much. Okay, ನಮ್ಮ ಸೂಪರ್ ಗುರು ದಾದಾ ಪನ್ಪರಿ ಪರ್ಫಾರ್ಮೆನ್ಸ್ ಬಗ್ಗೆ. Hats off to you and for the daring dance. You came on the stage last minute. It was really good. All the best. Thank you, ma'am. Thank you. Thank you so much. Very good comments. I think ಇತ್ತೆ ನನ್ನ ಇಂದು ಆಯ್ಬೊಕ್ಕ ನೆಕ್ಸ್ಟ್ ಉಪ್ಪುನ್ ರಿಸಲ್ಟ್ಸ್. ಬಟ್ ಅಕುಲ್ ರಿಸಲ್ಟ್ ಯೋಚನೆ ಬುಡೋಡು. ಆ ಟ್ರೋಫಿ, ಆ ಕ್ಯಾಶ್ ಪ್ರೈಸ್, ಆ ಸರ್ಟಿಫಿಕೇಟ್ಸ್, ಆ ಪುದರ್ದ ದೊಂಡವು ಖಂಡಿತವಾದ್ಲು ಒಂಜಿ ಮಲ್ಲ ವಿಷಯ. ಆ್ಯಂಡ್ ಈತ್ ಕಮೆಂಟ್ಸ್ ತಿಕ್ಕಿಬೋಗ I think nothing else matters. ನಿಕುಲ್ ಪಿರೋ ಬತ್ತದು, ಪರ್ಫಾರ್ಮ್ ಅಲ್ದದು, ಅವೇನು ನಿಕಲ್ನ ಬೆಸ್ಟ್ನ ಕೊಡ್ದು ಅಕಲ್ನ ಕಮೆಂಟ್ಸ್ ಪಡಿ ಒಂದರು. That is indeed a great thing. Thank you so much. ಈತ ನೆಟ ಏತ್ ಕಿಸ್ ಕೊಡ್ತನಲ್ಲ, ಎಂಕ್ ಬೆಚ್ಚ ಒಂದಿತ್ತು. ನೀನಿ ಮಾತ್ರ ಅದೇ ನೀ ಒಂಜಿ ಕೊರ್ರೆ, ನನ್ನ ನಾಲ್ಕು ಕೊರ್ರೆ ಬಂತು ಜಾನ್ ಮಲ್ಲೇಜ್. ಅವು ಅಡೆಗೆ ಅವು ಪೃಥ್ವಿಗೆ ಪೋಣೆ ನೀ ಕಿಸ್. ಅವು ಅವು ಪೂಜಾಗೆ ಪೋಯಿ ಜನ ಏಪಲ್ಲ ಪೂಜಾ ಕಿಸ್ ಕೊರ್ಪು. ನೀನು ಈರೆಗೆ ಕಿಸ್ ಕೊರ್ನಿಗೆ ಸ್ಪೆಷಲ್ ಅದು. ಎಂಕ್ ವಚ್ಚಿ ಮಾರ. ಸಂಜಯ್ ಸರ್, ಅವು ಮೂಲ ಲಿಪ್ಸ್ಟಿಕ್ the mark, ಈ ಸೈಡ್ ಲಿಪ್ಸ್ಟಿಕ್ the mark. ಓ. ಅಂಚಿದ side. ಆರಪ್ಪ ಕುಡೋರ ಪೋಡಿರಿ ಎರನ್ಲ ಬತ್ತು ಎಂಕ್ ಮಿನಿ ಕೊಡ್ತೀರಾ ಅಂದು. But anyways, thank you ಡಿಟ್ರಿಕ್ಸ್. ಜೋರಾಯಿನ ತಾಟಿ ಇಡೀ ಟೀಮಿಗೆ. Thank you. Wow, thank you so much. So ಸ್ನೇಹಿತರೆ, we are on this beautiful stage, ಹೆಮ್ಸ್ dare to dance ಕಾರ್ಯಕ್ರಮದ ಫಿನಾಲೆ. ಫೈನಲ್ಸಿಗೆ ಬಂದಂಥ ಒಂಬತ್ತು ತಂಡಗಳು ಆಲ್ರೆಡಿ ಪರ್ಫಾರ್ಮ್ ಮಾಡಿ ಆಗಿದೆ. It's a very important thing to be on the stage, ಯಾಕೆಂದರೆ ವಿನ್ ಆಗೋದು ಆಗದೆ ಇರೋದು, it is ultimately over the markings. ಅರ್ಧ ಮಾರ್ಕ್, ಕಾಲ್ ಮಾರ್ಕ್, ಸ್ವಲ್ಪ ಆಚೆ ಈಚೆ ಆದರೂ winners may not be winners. But all the nine teams, ಈ ಫೈನಲ್ಸಿಗೆ ಬಂದಂಥ ಒಂಬತ್ತು ತಂಡಗಳು ಕೂಡ are extremely good and qualified to be winners. So big round of applause for all the nine qualifying teams. ನಿಜವಾಗ್ಲೂ ಒಂದು 100 ಜನ ಭಾಗವಹಿಸ್ಬೇಕಂತ ಆದರೆ ಅದರಲ್ಲಿ ಫೈನಲ್ ಹಂತದವರೆಗೆ ಬರುವಂಥ ತಂಡಗಳು ನಿಜವಾಗ್ಲೂ ಹೆಮ್ಮೆಯ ವಿಷಯ. ಯಾಕಂತ ಹೇಳಿದರೆ ನಮ್ಮ ಊರು ಮಂಗಳೂರು, ಇದಲ್ಲದೆ ಮುಂಬೈ, ಬೆಂಗಳೂರು, ಮಡಿಕೇರಿ, ಎಲ್ಲ ಕಡೆಯಲ್ಲೂ ಕೂಡ ಟ್ಯಾಲೆಂಟ್ಸ್ಗಳಿದೆ. ಟ್ಯಾಲೆಂಟ್ಸ್ ಪ್ರತಿ ಖಾಲಿ ಒಂದು ಜಾಗಕ್ಕೆ ಮಾತ್ರ ಕನ್ಫೈನ್ ಆಗಲ್ಲ. ಈ ಎಲ್ಲ ಟ್ಯಾಲೆಂಟ್ಸ್ಗಳ ನಡುವೆ ಇಲ್ಲಿವರೆಗೂ ನಡೆದಿರುವಂಥ ಯಾವುದೇ ಡಾನ್ಸ್ ಕಾಂಪಿಟೇಷನ್ ಆಗಿದ್ರು ಅದು ಬರೀ ಒಂದು ತಾಲೂಕಿನ ಒಳಗಡೆ ನಡೀತಾ ಇತ್ತು ಅಥವಾ ಒಂದು ಜಿಲ್ಲೆಯ ಒಳಗಡೆ ನಡೀತಾ ಇತ್ತು. ಈ ಒಂದು competition, that is Dare to Dance, ಇದೆಲ್ಲದಕ್ಕಿಂತ ಭಿನ್ನವಾಗಿದ್ದು. ಯಾಕಂತ ಹೇಳಿದರೆ ಇಲ್ಲಿ ಬರೀ ಕರ್ನಾಟಕ ಮಾತ್ರ ಅಲ್ಲ, ಹೊರಗಡೆಯಿಂದ ಕೂಡ ಪಾರ್ಟಿಸಿಪೇಟ್ ಮಾಡೋದಕ್ಕೆ ಅವಕಾಶ ಇತ್ತು. ಅದರಲ್ಲಿ ಗಟ್ಟಿ ಮನಸ್ಸು ಮಾಡಿ ಅಲ್ಲಿಂದ ಇಲ್ಲಿವರೆಗೂ ಬಂದು ಯಾವುದೇ ರೀತಿಯಾದಂತಹ ಒಂದು ಫಲಾಪೇಕ್ಷೆಯನ್ನು ಇವರು ಮಾಡದೆ ಪಾರ್ಟಿಸಿಪೇಟ್ ಮಾಡೋಣ, ಗೆದ್ದರೆ ಗೆಲ್ತೀವಿ, ಸೋತ್ರೆ ಸೋಲ್ತೀವಿ, ನಾವು ಎಷ್ಟೇ ಖರ್ಚು ಮಾಡಿದರೂ ಅದಕ್ಕೆ ನಮಗೆ ಅಷ್ಟೇ ದುಡ್ಡು ಸಿಗುತ್ತಿಲ್ಲೋ ಗೊತ್ತಿಲ್ಲ, ಬಟ್ ವೇದಿಕೆ ಇದೆ, ಆ ವೇದಿಕೆಯನ್ನು ಸಮರ್ಪಕವಾಗಿ ನಾವು ಬಳಸೋಣ ಅಂತ ಒಂದು ಆಶಯದೊಂದಿಗೆ ಬಂದರು. ಆ್ಯಂಡ್ ಅದರ್ ಪಾರ್ಟ್, ಕಾರ್ಯಕ್ರಮ ಮುಗಿಸುವ ಹಂತಕ್ಕೆ ಬಂದಿದ್ದೀವಿ. ಇನ್ನೇನು ಕೆಲವೇ ಕ್ಷಣಗಳಲ್ಲಿ ಈ ಹೆಮ್ಸ್ ಡೇರ್ ಟು ಡಾನ್ಸ್ನ ಟೈಟಲನ್ನು ಯಾರು ಪಡೀತಾರೆ, ಯಾರು ವಿನ್ನರ್ ಆಗ್ತಾರೆ, ಯಾರ ಕನಸು ನನಸಾಗುತ್ತೆ ಅನ್ನೋದನ್ನು ನಾವು ನೋಡಲಿಕ್ಕಿದ್ದೀವಿ. ಆದರೆ ಇದೆಲ್ಲವನ್ನು ಮುಗಿಸ್ಬೇಕಾದ್ರೆ ನಮಗೆ ತುಂಬ ಬೇಸರ ಆಗ್ತಾ ಇದೆ. Indeed, it has been a very wonderful journey. ಇಲ್ಲಿ ಬರಬೇಕಾದ್ರೆ ನಾವೆಲ್ಲರೂ ಕೂಡ ಅಪರಿಚಿತರಾಗಿದ್ವಿ. ಫಾರ್ that matter, ನಾನು, ಸೌಜನ್ಯ ಒಬ್ಬರೊಬ್ಬರು ಪರಿಚಯ ಇರಲಿಲ್ಲ. ಫಸ್ಟ್ ಎಪಿಸೋಡ್ ಬಂದಾಗ ನಮಗೆ ಪರಿಚಯ ಆಗಿದ್ದು. After that it became a good bonding. ಈ ಪ್ರತಿಯೊಂದು ತಂಡಗಳು, ಇಲ್ಲಿರುವಂಥ ತಂಡಗಳಾಗಿರ್ಬೋದು, ಎಲಿಮಿನೇಟ್ ಆಗಿರೋ ತಂಡಗಳಾಗಿರ್ಬೋದು, ಇವ್ರ ಜೊತೆ ಒಂದು ಬಾಂಡಿಂಗ್, ಮೇಸ್ಟ್ರು ಪ್ರೊಡಕ್ಷನ್ಸ್ ಜೊತೆ ಒಂದು ಬಾಂಡಿಂಗ್, ನಮ್ಮ ಟಿವಿಯ ಜೊತೆ ಬಾಂಡಿಂಗ್, ಆರ್ಡಿಸಿ ಅವರ ಜೊತೆ ಬಾಂಡಿಂಗ್, ನಮ್ಮ ಇಡೀ TV ಯ ವೀಕ್ಷಕರ ಜೊತೆ ವೀಕ್ಷಕರ ಜೊತೆ ಒಂದು ಬಾಂಡಿಂಗ್ ಬೆಳೀತು. One thing to be noted, ಈ ಲಾಸ್ಟ್ ಪರ್ಫಾರ್ಮೆನ್ಸ್ ಅನ್ನೋದೇನಿತ್ತು, they say you should keep the best things to the end. ಅವರ ಪರ್ಫಾರ್ಮೆನ್ಸ್ನ ಬದಿಗಿಟ್ಟು ಒಂದು ತಂಡ ಕಾಸ್ಟ್ಯೂಮ್ನ ಇನ್ನೊಂದು ತಂಡಕ್ಕೆ ಕೊಡುವಂಥದ್ದು. ಸ್ಪೋರ್ಟ್ಸ್ಮ್ಯಾನ್ಶಿಪ್, ಅದನ್ನೇ ನಾವು ಹೇಳ್ತಾ ಇದ್ವಿ. ಯಾರು ಕಾಂಪಿಟೇಟರ್ಸ್ಗೆ ಒಂದು ಏನು ಒಂದು ಸೇಫ್ಟಿ ಪಿನ್ ದಿನ ದಿನ ಹೋದ ಹಾಗೆ ಅವರಲ್ಲಿ ಹೇಟ್ರೆಡ್ ಜಾಸ್ತಿ ಆಗುತ್ತೆ. ಬಟ್ ಇಲ್ಲಿ ಹೇಟ್ರೆಡ್ ಜಾಸ್ತಿ ಆಗಿಲ್ಲ. ಇಲ್ಲಿ ಡಾನ್ಸ್ ಅನ್ನುವಂಥದ್ದು ಒಂದು ರಿಲಿಜನ್ ಆಗಿ ಬಂತು. ಆ ಡಾನ್ಸ್ನ ಅಡಿಯಲ್ಲಿ ಎಲ್ಲ ತಂಡಗಳು ಕೂಡ ಅವರವರ ಒಂದು ಧರ್ಮವನ್ನು ಪಾಲಿಸಿಕೊಂಡು ಅವರವರ ಕೆಲಸವನ್ನು ಮಾಡಿದ್ದಾರೆ. Hats off to the all teams that have participated. Audition ರೌಂಡಿಂದ grand ಫಿನಾಲೆವರೆಗೂ ಬಂದಿರುವಂಥ ಎಲ್ಲ ಟೀಮ್ಸ್ಗಳಿಗೂ ಕೂಡ ಒಂದ್ಸಲ ಜೋರಾದ ಚಪ್ಪಾಳೆ ತಟ್ಟಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೀನಿ. ಮನೇಲಿ ಕೂತಿರೋ ವೀಕ್ಷಕರು ಕೂಡ I am sure ಚಪ್ಪಾಳೆನ ತಟ್ತಾ ಇರ್ತಾರೆ. ರಿಸಲ್ಟನ್ನು ಅನೌನ್ಸ್ ಮಾಡುವಂಥ ಸಮಯ ಬಂದಿದೆ. ಒಂದು ಸ್ವಲ್ಪ ಹೊತ್ತಲ್ಲಿ ಹೆಮ್ಸ್ ಡೇರ್ ಟು ಡಾನ್ಸ್ ಇದು ಯಾರು ಗೆಲ್ತಾರೆ ಅಂತ ಗೊತ್ತಾಗುತ್ತೆ. ನಿಮಗೂ ಸರ್ಪ್ರೈಸ್, ನನಗೂ ಸರ್ಪ್ರೈಸ್, ಎಲ್ಲರಿಗೂ ಸರ್ಪ್ರೈಸ್. ಸೊ ಯಾರು ಗೆಲ್ತಾರೆ ಅಂತ ನೋಡೋಣ ಇನ್ನು ಸ್ವಲ್ಪ ಹೊತ್ತಲ್ಲಿ. And finally the time has come. ನಮ್ಮ ಟಿವಿ ಹಾಗೂ ಮೇಸು ಪ್ರೊಡಕ್ಷನ್ನ ಜಂಟಿ ಆಶ್ರಯದಲ್ಲಿ ಪ್ರಾರಂಭವಾದಂಥ ಈ ಒಂದು ಅತಿ ದೊಡ್ಡ ರಿಯಾಲಿಟಿ ಶೋ, ಕರಾವಳಿ ಕರ್ನಾಟಕದಾದ್ಯಂತ ಆದಂಥ ಎಲ್ಲ ಶೋಸ್ಗಳಿಂದ ಇದೊಂದು ವಿಭಿನ್ನವಾದದ್ದು. ಯಾಕಂದರೆ ಕರಾವಳಿ ಕರ್ನಾಟಕಕ್ಕೆ ಮಾತ್ರ ಮೀಸಲಾಗಿ ಇರದೆ ಎಲ್ಲೆಲ್ಲಿಂದ ಬಂದಂಥ ಟೀಮ್ಸ್ ಇವತ್ತು ಫಿನಾಲೆ ಸ್ಟೇಜ್ನಲ್ಲಿ 9 ತಂಡಗಳ ಜೊತೆ ನಾವು ಕಾಯ್ತಾ ಇದ್ದೇವೆ ರಿಸಲ್ಟ್ಗೋಸ್ಕರ. ಬಂದಿದೆ, ಅನುರಾಗ್ನ ಕೈಯಲ್ಲಿದೆ. ಯಾಕೆ ಓದ್ತಾ ಇಲ್ಲ ನಮಗೂ ಗೊತ್ತಿಲ್ಲ. ಎಸ್. ವೆಲ್, ಈ ರಿಸಲ್ಟ್ಸ್ಗಳು ನಮ್ಮ ಕೈಯಲ್ಲಿ ಬರಬೇಕಾದ್ರೆ ಅದಕ್ಕೆ ಮುಖ್ಯ ಕಾರಣ ಅಷ್ಟೊಂದು ಸಮಯವನ್ನು ನಮ್ಮ ಜೊತೆ ಕಳೆದು, ಅಷ್ಟೊಂದು ಪೇಷನ್ಸನ್ನು ಹೊತ್ತುಕೊಂಡು ನಮ್ಮ ಎಲ್ಲ ಕಾರ್ಯಕ್ರಮಗಳ ಜೊತೆಗೆ ಇದ್ದು, ಆ ಟ್ಯಾಲೆಂಟ್ಸ್ಗಳನ್ನು, ಅವರ ಸಣ್ಣ ಸಣ್ಣ ತಪ್ಪುಗಳನ್ನು ಕಂಡು ಹಿಡಿದು ಅವ್ರಿಗೆ ಎಲ್ಲಿ ಇಂಪ್ರೂವ್ ಮಾಡೋದಕ್ಕೆ ಸಾಧ್ಯತೆ ಇದೆ ಅನ್ನೋದನ್ನು ಹೇಳಿಕೊಟ್ಟಂತಹ ಗುರುಗಳು ನಮ್ಮ ಜಡ್ಜಸ್ಗಳನ್ನು ವೇದಿಕೆಗೆ ಕರೆಯೋಣ. ಯಾಕಂತ ಹೇಳಿದರೆ ಅವ್ರು ಇಲ್ಲದಿದ್ದರೆ ಇವತ್ತು ಡೇರ್ ಟು ಡಾನ್ಸ್ನ ರಿಸಲ್ಟ್ ಕೂಡ ನಮಗೆ ಸಿಗ್ತಾ ಇರಲಿಲ್ಲ. So please welcome on stage super Guru Deepali Kambadagone madam, also ನಮ್ಮ ಇವತ್ತಿನ ಗ್ರ್ಯಾಂಡ್ ಫಿನಾಲಿಯ ಜಡ್ಜಸ್ ಆಗಿರುವಂತಹ ಪೂಜಾ ಶೆಟ್ಟಿ, ಸಂಜಯ್ ಸರ್ ಆ್ಯಂಡ್ ಪೃಥ್ವಿ ಅಂಬರ್. ಜೋರಾದ ಚಪ್ಪಾಳೆ ನಮ್ಮ ಎಲ್ಲ ಜಡ್ಜಸ್ಗಳಿಗೆ. Welcome Super Guru, welcome judges. Finally, for the final time on this final stage, welcoming you. Okay. Right, so ಆಗಲೇ ಹೇಳಿದೆ, ತುಂಬ ಸರ್ಪ್ರೈಸಸ್ಗಳನ್ನು ಮೊದಲ ಎಪಿಸೋಡಿಂದ ಕೊನೆಯವರೆಗೂ ಕೂಡ ನಾವು ಕಾಯ್ದುಕೊಂಡು ಬಂದಿದ್ದೀವಿ. ಸೊ ಈ ಒಂದು ಕೊನೆಯ ಹಂತದಲ್ಲೂ ಕೂಡ ಸರ್ಪ್ರೈಸ್ಗಳಿದೆ. ಎಲ್ಲ ನಮ್ಮ ಕಂಟೆಸ್ಟೆಂಟ್ಗಳು ಇಲ್ಲಿ ಬಂದು ಇಲ್ಲಿ ಡಾನ್ಸ್ನ ಮಾಡಿ ತಮ್ಮ ಟ್ಯಾಲೆಂಟ್ನ ತೋರಿಸಿ ಡೇರ್ ಟು ಡಾನ್ಸ್ನ ವಿನ್ನರ್ ಆಗಬೇಕು ಅಂತ ಬಂದವ್ರೆ. ಅವರೆಲ್ಲರಿಗೂ ಗೊತ್ತಿರುವಂಥ ಒಂದು ಕಹಿ ಸತ್ಯ ಅಂತ ಹೇಳ್ಬೋದು. That is, 100 ಇರಲಿ 200 ಇರಲಿ, winner will be only one ಅಂತ. ಒಬ್ಬರಿಗೆ ಮಾತ್ರ ಡೇರ್ ಟು ಡಾನ್ಸ್ನ ವೇದಿಕೆಯಲ್ಲಿ ಜೋರಾಗಿ ಕುಣಿದಾಡೋಕ್ಕೆ ಅವಕಾಶ ಸಿಗೋದು ಅಂತ ರಿಸಲ್ಟ್ಸ್ ಬಂದಾಗ. The surprise factor is, ಈ ಶೋ ನಮ್ಮ ಮನಸ್ಸಿಗೆ ಎಷ್ಟು ಹತ್ತಿರ ಆಗಿದೆ ಅಂತ ಹೇಳಿದರೆ, ನಮಗೆ ಈ ಶೋ ಮೇಲೆ ಎಷ್ಟು ಪ್ರೀತಿ, ಈ ಕಂಟೆಸ್ಟ್ಗಳ ಮೇಲೆ ಎಷ್ಟು ಪ್ರೀತಿ ಹುಟ್ಟಿದೆ ಅಂತ ಹೇಳಿದರೆ, ಬರೀ ಒಂದು ವಿನ್ನರ್ ಮಾತ್ರ ಅಲ್ಲ, ಇವತ್ತು ಹಲವಾರು ಜನರಿಗೆ ಈ ವೇದಿಕೆಯಲ್ಲಿ ನಾವು ಅಭಿನಂದಿಸ್ಲಿಕ್ಕಿದ್ದೀವಿ. ಅವರ ಒಂದು ಶ್ರಮಕ್ಕೆ ನಾವು ತಕ್ಕ ಒಂದು ಪ್ರತಿಫಲವನ್ನು ಕೊಡೋದಕ್ಕೆ ಪ್ರಯತ್ನವನ್ನು ಪಡ್ತಾ ಇದ್ದೀವಿ. ಫಸ್ಟ್ ಆ್ಯಂಡ್ ಫಾರ್ಮೋಸ್ಟ್, ಇವತ್ತಿನ ಗ್ರ್ಯಾಂಡ್ ಫಿನಾಲೆಯಲ್ಲಿ ಪರ್ಫಾರ್ಮ್ ಮಾಡಿದಂತಹ 9 ತಂಡಗಳ ಎಲ್ಲ ಡಾನ್ಸರ್ಸ್ಗಳ ಡಾನ್ಸನ್ನು ನೋಡಿ ಅದರಲ್ಲಿ special performers. Well, this is not for the team. ಇದು ಟೀಮಿಗೆ ಹೋಗೋದಲ್ಲ. Individual. Individual performance. Group dance ಆಗಿದ್ರು ಕೂಡ ಈ ಗ್ರೂಪಲ್ಲಿ ಮಿಂಚಿದಂತಹ ಪ್ರತಿಭೆಗಳನ್ನು ನಮ್ಮ ಆಯೋಜಕರು ಮೇಸ್ಟ್ರೋ ಪ್ರೊಡಕ್ಷನ್ಸ್ ಹಾಗೆ ನಮ್ಮ ಟಿವಿ ಇವತ್ತು ಅವರನ್ನು ಆಯ್ದು ನಮ್ಮ ಜಡ್ಜಸ್ಗಳ ಸಹಾಯದಿಂದ ಅವರಿಗೆ ಈ ವೇದಿಕೆಯಲ್ಲಿ ಆ ಒಂದು ಅವರ ಶ್ರಮಕ್ಕೆ ನಾವು ಪ್ರತಿಫಲವನ್ನು ಕೊಡ್ತಾ ಇದ್ದೀವಿ. ಸೊ ಆ ಎರಡು ಇಂಡಿವಿಜುವಲ್ ಪರ್ಫಾರ್ಮರ್ಸ್ಗಳು ಯಾರು ಅನ್ನೋದನ್ನು ನಮ್ಮ ಸ್ಟೇಜಿಗೆ ಲೇಟ್ ಆದರೂ ಲೇಟೆಸ್ಟ್ ಆಗಿ ಎಂಟ್ರಿ ಕೊಟ್ಟ ಪೃಥ್ವಿ ಅವರು ಅನೌನ್ಸ್ ಮಾಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೀವಿ, the two special performers. Okay, ಮಾಮು ಇಲ್ಲ ಬೋತಾರ ಅಂದು. Special teamed special performers from the team Falcons, Sapta. Wow! Sapta. The little talent Sapta gets a special performance for her individual performance. And another very dear team to me, from the team D-Trix. Whoa! And his name is Balamare. Yer Barbar. Mahesh. Wow! Congratulations! Mahesh from D-Trix and Sapta from the Falcons have got individual prizes. We have the judges giving away the prizes. ಚಪ್ಪಾಳೆ ಬರಲಿ. ಇಡೀ ತಂಡದಲ್ಲಿ ಇವರು ಗುರುತಿಸಿಕೊಂಡಿದ್ದಾರೆ. ಎರಡು ತಂಡಗಳು ಫಾಲ್ಕನ್ಸ್ ಹಾಗೆ ಡಿಟ್ರಿಕ್ಸ್ ಇಂದ ಸಪ್ತಾ ಹಾಗೆ ಮಹೇಶ್, ಇವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೀವಿ. ಕಂಗ್ರ್ಯಾಚುಲೇಷನ್ಸ್. ನಿಮ್ಮ ಟೀಮಿಗೆ ನೀವು ಒಂದು ರೀತಿ ಕೀರ್ತಿ ಇದ್ದ ಹಾಗೆ, ಅಂದರೆ ಆ ಒಂದು ನವಿಲ್ಗರಿ ಕೃಷ್ಣನ ತಲೆ ಮೇಲೆ ಯಾವ ರೀತಿ ಇರುತ್ತೆ, ಅದೇ ತಂಡಕ್ಕೆ ಇವರು ಕೂಡ ಒಂದು ರೀತಿ ಹೆಮ್ಮೆಯ ವಿಷಯ. ಇನ್ನೊಂದು ನಮ್ಮ ನೆಕ್ಸ್ಟ್ ಪ್ರೈಸ್ ದಡೆ ಪೋಪನ ಹೇಳ್ದುಂಬು ಲಾಸ್ಟ್ ಒಂಜಿ ಪಂದ್ ಬಿಡ್ಪೇನ್ ಬೊಕ್ಕ ಇಂಕ ಚಾನ್ಸ್ ತಿಕ್ಕೊಂಡ ಇಜ್ಜ ಗೊತ್ತುಜಿ. ಪ್ಲೀಸ್. ಓಕೆ, ಸೊ ಶುರುವಾಯಿ ನೇಡ್ದಿಂಚಿ ಇನಿ ಮುಟ್ಟ ಫಸ್ಟ್ ಅದು ಒಂಜಿ ನಿಮಿಷ ಕೇಳಲಿ. ವಾ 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 ವಾ. ವಾವ ಇಜ್ಜಿ, ವಾವ ಇಜ್ಜಿ, ನನ್ನ ವಾವ ಒಡೆಗೆ ನನ್ನ ಇಲ್ಲಡೆ ಪೋಯಿ ಆತೆ. ಸೊ ಶುರುವಾಯಿ ನೇಡ್ದಿಂಚಿ ಕೆಲವೊಂಜಿ ವಿಷಯ ಯಾನ್ ಗಡಿ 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 ಕೊಟ್ಟೊಂದಿತ್ತೆ ಅಲ್ಪ ಜಡ್ಜ್ ಚೇಂಜ್ ಆಂಡಲ ಯಾನ್ ಕೊಟ್ಟೊಂದಿತ್ತೆ, ಬಟ್ ಒಂಚೂರು ಜಾಸ್ತಿ ಕೊಟ್ಟುದೆ ಇನಿತ ಶೋಟ್. ಇಂದು ಪೂರ ಮಾತ್ರೆಗಳ ಗೊತ್ತು, ಇಲ್ಲಡಿ ತಿನ್ನಕ್ಲೆಗಳ ಗೊತ್ತು, ತೂಪುನಕ್ಲೆ ಆಕ್ಲಿ ಟಿ ಆರ್ ಪಿಗೋಸ್ಕರ ಮಲ್ಪುನಿಯ ಬಗದಾಲ ಹೆಜ್ಜೆ ಅಂತ. ಸೊ ಎಂಕುಲು ದಾಲ ಮಂತಿತ್ತನಲ್ಲ ಅವು ಗಮ್ಮತ್ತಿಗೋಸ್ಕರ, ಅವು ಮಕ್ಕಳಿಗೋಸ್ಕರ. ಪೂಜಾ ದಯದೀದನು ಏನು ಸೀರಿಯಸ್ ಅದ್ದೆ ತೊಂದರೆ ಪೋಚಿ ನಾನು ಇರವೇನು ಸೀರಿಯಸ್ ಅದ್ದೆ ತೊಂದು ಇಂದು ಲಾಸ್ಟ್ ಎಲ್ಲೆಡ್ದು ಬೊಕ್ಕ ಏನು ಪಾತಿರುಜಿ ಇರು ಬೇಜಾರದು ಬುಲ್ತುದು ಮೇಕಪ್ನ ಪೂರ ದೆತ್ತದು ಕುಜಾಲ್ ಪೂರ ಇಂಚ ಬಿರ್ಕದು ಕಾಜಿ ಪೂರ ದರ್ತದು ಎಂಕ್ ಮೆಸೇಜ್ ಮಲ್ಪುನು, ಗಡಿ ಗಡಿ ಕಾಲ್ ಮಲ್ಪುನು, ಇಲ್ಲಡೆ ಬರ್ಪುನು, ಎನ್ನ ಅಮ್ಮಡ ಪೂರ ಪಾತಿರ್ನು ಅವು ಮತ ಒರ್ಚಿ ಇಂದು ಇಡೆಗೆ ಉಂತಾಗ ಈ ನನ್ನ ಎನ್ನ ಇಲ್ಲದ ರೋಡ್ ದಡೆ ಪೂರ ಬತ್ತದ ಕಂಪೌಂಡ್ ಪೂರ ತೂವೆರೆ ಪೋಚಿ. ಬಟ್ ಇರು ಮೆಸೇಜ್ ಮಲ್ಪನಾಡ ಮನ್ಪ್ಲೆ ಮಲ್ಲೆಜ್ಜಿ ನನ್ನ ನೆಕ್ಸ್ಟ್ ಪೊಸತ್ತಾದ ಇರೊಂಜಿ ಹಾಯ್ ಕಡ ಪುಡ್ಲೆ ಬೊಕ್ಕ ದೊಕ್ಕ ದಾದ ಪುಣೊಂದು ಸ್ಟಾರ್ಟ್ ಫ್ರೆಶ್. Start fresh. ಮುಜ್ಸೆ ದೋಸ್ತಿ ಕರೋಗಿ? ಹಾಂ, ಬೊಕ್ಕ ಬರ್ತಾರೆ. ಓಕೆ. Okay, ಸರಿ. Anyways. ಈಗ ಗೋಯಿಂಗ್ ಅಹೆಡ್, ಸರ್ಪ್ರೈಸ್ ಮೇಲೆ ಸರ್ಪ್ರೈಸ್, ಸರ್ಪ್ರೈಸ್ ಮೇಲೆ ಸರ್ಪ್ರೈಸ್, ಸ್ಪೆಷಲ್ ಪರ್ಫಾರ್ಮರ್ ಆಯಿತು. ಇನ್ನು ಉಳಿದಿರುವಂಥದ್ದು ಡೇರ್ ಟು ಡಾನ್ಸ್ ಟೈಟಲ್ನ ಯಾರು ವಿನ್ ಆಗ್ತಾರೆ ಅಂತ. ಬಟ್ ಬಿಫೋರ್ that, ಮೊದಲು ಎಸ್, ನಮ್ಮ ಟಿವಿ ಹಾಗೂ ಮೇಸ್ಟ್ರೋ ಪ್ರೊಡಕ್ಷನ್ಸ್ ನ ಜಂಟಿ ಆಶ್ರಯದಲ್ಲಿ ಮೂಡಿ ಬಂದಂತ ಈ ಕಾರ್ಯಕ್ರಮ, ನಮ್ಮ ಟಿವಿಯ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಡಾಕ್ಟರ್ ಶಿವಶರಣ್ ಶೆಟ್ಟಿ, ನಮ್ಮ ಮಾರ್ಕೆಟಿಂಗ್ ಜಿಎಂ ರಿಯಾಜ್ ಸತ್ತರ್ ಹಾಗೂ ನಮ್ಮ ಟಿವಿಯ ಎಲ್ಲ ಸಿಬ್ಬಂದಿ ವರ್ಗದವರ ಪರವಾಗಿ ಕೂಡ ಅವರ ಸಹಕಾರ ಇಲ್ಲಿ ನಮ್ಮ ಜೊತೆ ಇದೆ. ಅವರು ಕ್ಯಾಮ್ರಾ ಟೆಕ್ನಿಕಲ್ ಲೈನ್ಸ್ ಬಿಟ್ಟು ವೇದಿಕೆ ಮೇಲೆ ಬರುವ ಹಾಗೆ ಇಲ್ಲ. So remembering and recognizing each and every staff from ನಮ್ಮ TV, thank you so much ಅಂತ ಹೇಳ್ತಾ we go on to Maestro Productions. I request one person behind Maestro Productions. The whole team has been there, a wonderful support. So I request Kinute from Maestro Productions to kindly come out to the desk during the prize distribution. We have Mr. Alphonse backing up. We have Raj from RDC backing up. And the whole team who's been a support. ಅವರನ್ನೆಲ್ಲರನ್ನ recognise ಮಾಡ್ತಾ I request Kenute sir to please join us in the prize distribution. Over to you, Anurag. Surprise ಏನಪ್ಪ ಅಂತ ಹೇಳಿದ್ರೆ, ಇನ್ನು ಮುಂದಕ್ಕೆ ಒಂದು ಪ್ರೈಸ್ ಕೊಟ್ಟು ಕಾರ್ಯಕ್ರಮ ಮುಗಿಸ್ತಾ ಇಲ್ಲ. ಇದಾದ್ಮೇಲೆ ಇನ್ನೊಂದು ಪ್ರೈಸ್, ಅದಾದ್ಮೇಲೆ ಮತ್ತೊಂದು prize. That is, we just don't have winners, we also have runners up. Wow. Okay, so runners up ಅಂತ ಹೇಳಿದ್ರೆ ಅಗೇನ್ ಒಂದು ತಂಡ ಅಂತ ತಿಳ್ಕೊಂಡಿದ್ದಾರೆ. I am sorry guys, ಒಂದು ತಂಡ ಅಲ್ಲ, ಇಲ್ಲಿ ಎರಡು ತಂಡಗಳು ಇವತ್ತು ರನ್ನರ್ಸ್ ಅಪ್ ಆಗಿ ಮೂಡಿ ಬರಲಿಕ್ಕಿದ್ದಾರೆ. ಸೊ ಆ ಎರಡು ತಂಡಗಳ ಹೆಸರನ್ನ ಸಂಜಯ್ ಸರ್ ನೀವು, ಹಾಗೆ ದೀಪಾಲಿ ಮೇಡಮ್ ಇಬ್ಬರು ಆ್ಯಂಡ್ ಪೂಜಾ ಒಂಜಿ ಲಾಸ್ಟ್ ಒಂಜಿ ಆಯ್ತು ಒಂಜಿ ವರ್ಡ್ ಪಂದು ಬಿಡಲಿ, ಒಟ್ಟು ಸೇರಿ ಅದನ್ನು ಅನೌನ್ಸ್ ಮಾಡಬೇಕು ಅಂತ ಕೇಳ್ತಾ ಇದ್ದೀನಿ. All right. We had a great journey from the beginning till the end. Whomever is getting this prize and whomever is not getting the prize doesn't make any difference. Everybody is going to continue their journey in dance. Now, since we had a little tough time in judging, so we have taken two people as a runner-up position. Now, in that one person, one team, which is, any guesses? Any names? No names coming. The first runner-up is going to be Freestylers. Wow. And along with that, we have another team in the runner-up position, which is Unknown Talents. Wow. So Unknown Talents and Freestylers, please run up to the stage because you guys have been the runners-up of HEMS Dare to Dance. Come on, come on, come on. Okay, so unknown talents ಹಾಗೆ ಫ್ರೀ ಸ್ಟೈಲರ್ಸ್ ಬೇಗ ವೇದಿಕೆ ಮೇಲೆ ಬರಬೇಕು. ಹೆಮ್ಸ್ ಡೇರ್ ಟು ಡಾನ್ಸ್ ಕಾರ್ಯಕ್ರಮದ ರನ್ನರ್ಸ್ ಅಪ್ ಆಗಿರುವಂತಹ ಎರಡು ತಂಡಗಳು ವೇದಿಕೆಯಲ್ಲಿ ಬಂದು ಈ ಒಂದು ಪ್ರೈಸನ್ನು ಹಂಚ್ಕೊಳ್ಬೇಕು. ಹಂಚಿಕೊಂಡು ತಿನ್ನೋದ್ರಲ್ಲಿ ತುಂಬ ಸುಖ ಇದೆ ಅಂತ ಹೇಳ್ತಾರೆ. ವೆಲ್, ನಿಮ್ಮಿಬ್ಬರು ಕೂಡ ಪರ್ಫಾರ್ಮೆನ್ಸ್ ತುಂಬ ಚೆನ್ನಾಗಿತ್ತು. ನಮ್ಮ ಜಡ್ಜಸ್ಗಳಿಗೆ ಪಾಪ ತುಂಬ ತಲೆಬಿಸಿಯಾಗಿ ಕೊನೆಗೂ ಒಂದು ಟೀಮಿಗಲ್ಲ, ಎರಡು ಟೀಮ್ಗಳು ತುಂಬ ಚೆನ್ನಾಗಿ ಮಾಡಿದೆ ಅಂತ ನಿಮಗೆ ಕೊಡೋದಕ್ಕೆ ಡಿಸೈಡ್ ಮಾಡಿದ್ದಾರೆ. So quickly okay. So well, Maestro ಪ್ರೊಡಕ್ಷನ್ಸ್ನ MD mister Kennywood Fernandes ಈ ರನ್ನರ್ಸ್ ಅಪ್ ಟ್ರೋಫಿಯನ್ನು ಹಾಗೆ ಅವರಿಗೆ ಸಿಗ್ತಾ ಇರುವಂತಹ ಕ್ಯಾಶ್ ಪ್ರೈಸ್ ಏನಿದೆ ಅದನ್ನು ಹಸ್ತಾಂತರಿಸಬೇಕು ಅಂತ ಕೇಳ್ತಾ ಇದ್ದೀನಿ. ಎರಡೂ ತಂಡಗಳು ಒಟ್ಟಿಗೆ ಬರಬೇಕು, both the teams. Share it. Hems dare to dance ಕಾರ್ಯಕ್ರಮದ runners up, that is free stylers and unknown talents. Also congratulations guys. ಎರಡು ತಂಡಗಳ ಕೊರಿಯೋಗ್ರಾಫರ್ಸ್ಗೆ ಈ ಸಂದರ್ಭದಲ್ಲಿ ನಾವು ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ ಇದ್ವಿ. ಎರಡು ಟೀಮ್ನ ಕೊರಿಯೋಗ್ರಾಫರ್ಸ್ ಮುಂದೆ ಬರಬೇಕು. ಅವರಿಗೆ ಅವರ ಮನೆಯಲ್ಲಿ ಇಡೋದಕ್ಕೆ ಒಂದು ಸ್ಪೆಷಲ್ ಟ್ರೋಫಿಯನ್ನು ಕೊಡ್ತಾ ಇದ್ದೀವಿ. ಇದು ನಿಮ್ಮ ಹಾರ್ಡ್ ವರ್ಕಿಗೆ. Choreographer for free stylers, choreographer for free stylers, ದಯವಿಟ್ಟು ನಿಮ್ಮ ಒಂದು ಹಾರ್ಡ್ ವರ್ಕಿಗೆ ಈ ಒಂದು ಟ್ರೋಫಿಯನ್ನು ಕೊಡ್ತಾ ಇದ್ದೀವಿ. And choreographer from unknown talents ಇಬ್ಬರು ಇದನ್ನು ಪಡ್ಕೋಬೇಕು. Congratulations. Woo! Come on guys, your choreographer is winning a prize. Congratulations, ಜೋರಾದ ಚಪ್ಪಾಳೆ for free stylers and unknown talents. So ಎಷ್ಟು ದೊಡ್ಡ ಮನಸ್ಸು ಅಂತ ಹೇಳಿದರೆ, ಅನ್ನೋನ್ ಟ್ಯಾಲೆಂಟ್ಸ್ ನಮಗೆ ಕಪ್ ಸಾಕು ಅಂತ ಹೇಳಿದ್ದಾರೆ, ಫ್ರೀ ಸ್ಟೈಲರ್ಸ್ ನಾವು ಚೆಕ್ ತಗೊಂಡು ಹೋಗ್ತೀವಿ ಅಂತ ಹೇಳಿದ್ದಾರೆ. Thank you so much. Well, ಅದನ್ನು ಹಂಚ್ಕೊಳ್ತೀರಾ ಅಂತ ನಮಗೆ ನಿಜವಾಗ್ಲೂ ಗೊತ್ತಿದೆ. Thank you. ಆಹಾ ಆಹಾ ಆಹಾ, ಒಂದು ದಯ ಕೈ ಕೊನೆ ಗೊತ್ತಿದೆ. ಆಹಾ ಆಹಾ, ಬಾಯ್ ಬಾಯ್. ಬಕತಿಕ್ಲೆ ಅರ್ಧ ಅಂತ ನಾವೇ. All right, thank you so much. Thank you. Yes, and now it's time for the dhak dhak. Nikhilna dhak dhak at. I said dhak dhak. The R K final results. R K ಇತ್ತೇನೆ ಇನಿಯೇ ರಾತ್ರಿ ಮೆಸೇಜ್ ಮಲ್ಪಡತ್ತೆಲ್ಲ ಕಾಂಡ ಮೆಸೇಜ್ ಮಂತ ನಾವೇನು. And then dhak dhak ಬನ್ನಿ, ಅಖಿಲ್ನ ಪೂರ dhak dhak. They want to know the final winners. ಅವನ ಇರು ಎಫೆಕ್ಟ್ ಕೊರ್ಪರ ಡಗ್ ಢಕ್ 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 ಡಗ್ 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 ಡಗ್. ನನ್ನ ಒಂತೆ ಬರ್ತಾನೆ ಹಾಕಲು ಸೇರಿದ ಹೆಂಗ್ಲಿ ಡಗ್ ಡಗ್ ಮಲ್ಪಿರಿ ಇತ್ತು ಬರ್ತಾನೆ ನನ್ನ ನಿಕುಲ್ ಅನೌನ್ಸ್ ಮಲ್ಪು ಜರತಾನ್. Well, Hems dare to dance powered by Ghadi detergent, Profipur.com and Bhoomi villas. 5 ತಿಂಗಳುಗಳ ಶ್ರಮ, ಅದು ಬರೀ ಡಾನ್ಸ್ ಟೀಮಿದ್ದು ಮಾತ್ರ ಅಲ್ಲ, ನಮ್ಮ ತಂಡದಾಗಿರ್ಬೋದು. 5 ತಿಂಗಳುಗಳ ಒಂದು ರಿಲೇಷನ್ಶಿಪ್, ಇದೆಲ್ಲವೂ ಕೂಡ ಇಲ್ಲಿಗೆ ಒಂದು ಹಂತಕ್ಕೆ ಕೊನೆ ಆಗುತ್ತೆ. ಬಟ್ ಇದು ಒಂದು ಹೊಸ ಜರ್ನಿಗೆ ಕೂಡ ನಾಂದಿಯನ್ನು ಹಾಡುತ್ತೆ. ವಿನ್ನರನ್ನು ಅನೌನ್ಸ್ ಮಾಡುವಂಥ ಸಮಯ. Winner will be getting a beautiful trophy also from Ace promoters and yes developers. Also cash prize ಕೂಡ ಇದೆ. ಅದಕ್ಕಿಂತ ಹೆಚ್ಚಾಗಿ ಡೇರ್ ಟು ಡಾನ್ಸಲ್ಲಿ ವಿನ್ ಆಗಿರೋ ಹೆಮ್ಮೆ ಕೂಡ ಇದೆ. ಇನ್ನು ಮುಂದಕ್ಕೆ ಬರುವ ಎಲ್ಲ ಕಾಂಪಿಟೇಷನ್ಗಳಲ್ಲೂ ಕೂಡ ಅವರು ತಮ್ಮ ಎದೆಯನ್ನು ಮುಂದಕ್ಕಿಟ್ಟು ಗರ್ವದಿಂದ ಹೋಗ್ಬೋದು. And plus one more new surprise package, Maestro Productions is coming up with the movie. Yes. ಹೊಸದಾದಂತ ಒಂದು ಚಲನಚಿತ್ರವನ್ನ ಲಾಂಚ್ ಮಾಡ್ತಾ ಇದ್ದಾರೆ. Be it Tulu, be it Kannada, but the winning team gets a prize that is to be portrayed in the movie. Choreography ಆಗಿರ್ಬೋದು, ಆಕ್ಟಿಂಗ್ ಆಗಿರ್ಬೋದು, ಯಾವುದೇ ತರಹದ ಬೆಂಬಲ ಆಗಿರ್ಬೋದು, but they get a chance to be portrayed in that movie. Congratulations guys, this is an added package. Yes, added package. Already ಐಟ್ ಹೀರೋ ಯಾನಂದು ಪಂದಾತನೆ, ನಮ್ಮನ ರೋಲ್ ಇರೇ ಕೊರ್ಪೆ ಅಂದಕ್ಕೆ ಏನಿಟ್ಟು ಪಂದಾತನೆ. ಸೊ ನವರಾಡು ಜನ ಇಲ್ಲ ಬೊಕ್ಕ ಬಡಿತನ ಇರ್ ಬಲೆ ಪೃಥ್ವಿ ಏನೇ ಒಂದು ಸೈಡ್ ರೋಲ್ ಕೊರ್ಕ ಮೆಲ್ಲ ಸೈಡ್ ಅಂಚೆ ಪಾಸ್ ಆಪ್ನ ಪೂಜಾ ಚಾಪಾಗ ಬೇತನೆ. ಯಾನ್ ಹೀರೋ ಅಂಡ ಹೀರೋಯಿನ್ ಏರ್ ಮಾರ ಎಂಗ್ಲೆ ಕವರ್ ಸುಮಾರು ಜನ ದೀಪೇರ್ ಮದ್ಮೆಗೆ. Okay, so keeping that side, ಈ ಲಕ್ಕಿ ಟೀಮ್ ಯಾವುದು ಅಂತ ಅನೌನ್ಸ್ ಮಾಡುವಂಥ ಸಮಯ. ಅಷ್ಟೆಲ್ಲ ಪ್ರೆಷರ್ ನಮಗೆ ತಗೊಳ್ಳಿಕ್ಕೆ ಆಗೋದಿಲ್ಲ, ನೀವೇ ಹೇಳಿಬಿಡಿ ಮೇಡಮ್. ಪ್ಲೆಜರ್ಸ್ ಆಗೋದಿಲ್ಲ, ಪ್ರೆಷರ್ಸ್ ಆಗೋದಿಲ್ಲ. The winners are Dance Star Adyar. Dance stars Adyar Hems dare to dance ಕಾರ್ಯಕ್ರಮದ ವಿಜೇತರು. ಜೋರಾದ ಚಪ್ಪಾಳೆ ಬರಲಿ ಫಾರ್ ಡಾನ್ಸ್ ಸ್ಟಾರ್ಸ್ ಅಡ್ಯಾರ್. ಆ್ಯಂಡ್ ಅವಲೇ ನಿಗುಲ್ ಅಲ್ಪನೆ ಸೆಲೆಬ್ರೇಟ್ ಮಲ್ಪರ ಅತ್ತು ಚೆಕ್ ದೆತ್ತೊಂದು ಸ್ಟೇಜ್ಗಳ ಬರ್ಪಾರ. Come on guys, it's your time to celebrate. Yes, Manish, all the way running up. ಮತ್ತೆ ದಾರ್ನ ಪೊಸಿಷನ್ ಒಂಜಿ ಕ್ಲಿಯರ್ ಮಾಡ್ತೊಂದು. One thing to be noted, ಎಲ್ಲ ಟೀಮ್ಗಳು ಪ್ರತಿ ಹಂತದಲ್ಲಿದ್ದವು. ಈ ಟೀಮ್ ಹೊರಗಡೆ ಹೋಗಿ Wild card ಎಂಟ್ರಿಯನ್ನ ಪಡೆದು ವಿನ್ನರ್ಸ್ ಆಗಿದ್ದಾರೆ ಇವತ್ತು. Congratulations dance stars Adyar. ದಯವಿಟ್ಟು ನಿಮ್ಮ ಹಕ್ಕನ್ನ ಈ ವೇದಿಕೆಯಲ್ಲಿ ಪಡ್ಕೋಬೇಕು ಅಂತ ಕೇಳ್ಕೊಳ್ತಾ ಇದ್ದೀನಿ. I request Mister Kenwood Fernandes to hand over the trophy, very beautiful trophy sponsored by Ace Promoters and Developers, along with that wonderful cash prize. Ah! ದಯವಿಟ್ಟು ಎಲ್ಲ ಪೇರೆಂಟ್ಸ್ ಸ್ಟೇಜಿಗೆ ಬರಬೇಕು. ಬನ್ನಿ ಬನ್ನಿ ಬನ್ನಿ. ತಂದೆ ತಾಯಂದ್ರ ಬೆಂಬಲದಿಂದ ಮಾತ್ರ ಈ ಮಕ್ಕಳು ಬಂದು ಇಲ್ಲಿ ಪರ್ಫಾರ್ಮ್ ಮಾಡಿದ್ದಾರೆ. ಈ ರಾತ್ರಿಯಲ್ಲಿ, ನಡುರಾತ್ರಿಯಲ್ಲಿ ಬಂದು ಈ ಮಕ್ಕಳನ್ನ ಪರ್ಫಾರ್ಮ್ ಮಾಡಬೇಕಾದ್ರೆ ತಂದೆ ತಾಯಂದ್ರು ಅಷ್ಟೇ ಸಹಕಾರವನ್ನ ನೀಡಿದ್ದಾರೆ. Yes guys, it's your time to celebrate. A special trophy for the choreographers as well. चाहे खुशियाँ हो या गम, चलो दुनिया बुला दे हम, खुल के है जीना अब धूमधाम से। चलो आओ नच के दिखा, नच नच के सबको हिला, बनना है एक पहचान, कर दे फैसला। Here we go. Okay, line up, line up. Prize, prize time, prize time. Daring है. So finally it's the winners. ಸುಂದರವಾದಂತ ಒಂದು shining trophy from Ace Promoters and Developers. ನಮ್ಮ ಟಿವಿ ಹಾಗೂ ಮೇಸ್ಟ್ರು ಪ್ರೊಡಕ್ಷನ್ಸ್ ನ ಜಂಟಿ ಆಶ್ರಯದಲ್ಲಿ ಪ್ರಾರಂಭವಾದಂತಹ ಈ ರಿಯಾಲಿಟಿ ಶೋ ಇದೀಗ ಕೊನೆಗೊಳ್ತಾ ಇದೆ. We have the winners, the mighty winners, receiving the lovely shining trophy. Come on, make some noise. ಎಲ್ಲ ತಂಡಗಳು ದಯವಿಟ್ಟು ವೇದಿಕೆಗೆ ಬರಬೇಕು ಅಂತ ಕೇಳ್ತಾ ಇದ್ದೀನಿ. All the nine finalist, all the nine finalist, ದಯವಿಟ್ಟು ನಿಮಗೋಸ್ಕರ ಸರ್ಟಿಫಿಕೇಟ್ಸ್ಗಳಿದೆ. I think this is a very important part, that you have taken part and you reach the finals. So We have ನಿಮಗೋಸ್ಕರ the ಟ್ರೋಫಿಗಳು ಕೂಡ ಇದೆ. ಎಲ್ಲ ಟೀಮ್ಗಳು, all the nine teams, ದಯವಿಟ್ಟು ವೇದಿಕೆಗೆ ಬರಬೇಕು. And that's a special Eight prize for the teams, eight teams, choreographer, yeah. the trophy for the team, the cash prize and the special offer in the movie to be released. Congratulations, guys. Can we hear some noise? And that is the winner. Congratulations, thank you so much. Thank you. Thank you so much. Thank you so much. चाहे खुशियाँ हो या गम, चलो दुनिया बुला दे हम, खुल के है जीना अब.